ನಮಸ್ಕಾರ ಬಂಧುಡೆ. ಆನೆ ತಿರ್ಗೋಡು ಅಂಕುಸೊಡು, ಕುದುರೆ ತಿರ್ಗೋಡು ಕಡಿವಾನುಡು, ಮಾಯ ತಿರ್ಗೋಡು ಮದಿಪೊಡು. ಆನಿದ ಕಾಲುಡು ತುಳುವ ನೆಲತ ದೈವಾರಾಧನದ ಕೊಡಿಯಡಿನ 48 ವಿಭಾಗ ಮಲ್ತದು ಒಂಜಿ ಊರುದ ದೈವಾರಾಧನೆ ದೇವತಾರಾಧನೆ ಅತ್ತಂಡ ಆ ಊರುದ ಎಡ್ಡೆ ಮೆಲ್ಲಿನ ನಡಪ ಒಂದು ಪೋತೆರು ನಮ್ಮ ಹಿರಿಯಾಕುಲು. ಆ ಒಂಜಿ ಮಂಡಲ ಚೌಕಟ್ಟದ ಊರು ಪಂಡ ದಾದು 14 ಗುತ್ತು, 14 ಉಳಗುತ್ತು, 14 ಚಾಕಿರಿ ಮಾನಿಯರು. ಈ 14 ಚಾಕಿರಿ ಮಾನಿರನು ಬಾರಿ ಪುರ್ಲುಡು ಸಮಸೂತ್ರುಡು ನಡಪ ಒಂದು ಪೋಪನಕುಲು ಆನಿದ ಕಾಲುಡು ಗುತ್ತುದ ಯಜಮಾನಿರ್ನಕುಲು. ಆ ಗುತ್ತುದ ಯಜಮಾನಿರ್ನಕಲೆಡ್ ಗಡಿಪತಿ ನಕುಲು ಬಾರಿ ಪ್ರಾಮುಖ್ಯವಾದ ನಂಗೆ ದೇರ್ತು ತೋಜಿಬೇರೆ. ಆನಿದ ಕಾಲದ ಗಡಿಪತಿ ನಕಲ್ನ ಎದುರು ಒರಿನಂಚಿತ್ತನ ಮಾತ ಚಾಕಿರ್ದ ಕುಲ್ಲ ತರೆತಗ್ಗಾದ ಬೆರಿಬಗ್ಗಾದ ಆತ ಗೌರವಡು ನಡುತ್ತೊಂದಿತ್ತೇರು. ಅಕಲ್ನ ಆಚಾರ ವಿಚಾರ ನಡವಳಿಕೆ ಸಂಸ್ಕಾರ ಸಂಸ್ಕೃತಿ ಅಂಚೆ ಇತ್ತಂಡು ಓಡೆವರೆ ಮುಟ್ಟಕೆಂಡ ಆನಿದ ಕಾಲದ ಗಡಿಪತಿನಾರು ನಮ್ಮ ಕಂಡಪುನಿಯ ಬರ್ಪೇರಡ ಸಾಧಿ ತೆಲದು ಕೊರೊಂದಿತ್ತೇರು. ಪೊಂಜನಕುಲು ಜೋಕುಲು ಅತ್ತಂಡ ಊರ್ದ ಜನಮಾನಿ ಬಂದೆ ಆ ಅಕಲೆಗ ಬತ್ತಿನಂಚಿತ್ತನ ಎಂಚಿನ ಸಮಸ್ಯೆ ಇತ್ತಂಡ್ಲ ಅಕಲ್ಡ ಬೋದ ಅರಿಕೆ ಮಲ್ತಿನಡೆ ಅಕುಲು ಸರಿಯಾಯಿನಂಚಿತ್ತನ ಪರಿಹಾರ ಊರುಂದು ಕೊರೊಂದಿತ್ತೇರು. ಅಂಚಿತ್ತಿನ ಒಂಜಿ ದೈವದ ಕಲಟ್ ಒಂಜಿ ಶ್ರೇಷ್ಠವಾಯಿನ ಸ್ಥಾನ ಇತ್ತಂದಂಡ ಅವು ಗಡಿಪತಿನ ಕುಲು. ಗಡಿಪತಿನ ಕುಲು ಪಂಡ ಒಂಜಿ ಊರುಗು ಯಜಮಾನನ ಸ್ಥಾನಡು ಊರನ್ನ ನಡಪಾವನ ಸ್ಥಾನಡು ಇತ್ತಿನ ಕುಲು. ಈ ಸಂದರ್ಭಡು ಕೊರೋನಾ ಮಹಾಮಾರಿ ಲೋಕ ಸುತ್ತುದುಂಡು ನಮನ ಮಾತಿರಲ್ಲ ಎವು ಬೆಪ್ಪು ದೆಪ್ಪ ಒಂದುಂಡು ಉಸುಲು ಸೋಂಕಿಲೆ ಪಣಪುನಂಚಿತ್ತನ ಸೀಕದ ಹೊರಟು ನಮ್ಮ ಕೆಡಗದು ಪೋತ. ಈ ಸಂದರ್ಭಡು ಪೂರ ದೈವಾರಾಧನೆ ಪೂರ ಉಂತುದು ಪೋತುಂಡು ಆಂಡ ನಿಚ್ಚ ಕಟ್ಲೆದ ಆರಾಧನೆಗೆ ವಾರೀತಿಲ ತೊಡಕಿಜ್ಜಿ ಪಣಪುನವೆನು ಸರ್ಕಾರ ತೆರಿಪಾದು ಕೊಡ್ತುಂಡು. ಈ ಸಂದರ್ಭಡು ನಮ್ಮ ಜಾಗೃತೆ ಮಲ್ತೊಂದು ಸಾಮಾಜಿಕ ಅಂತರ ದಿಡ್ಡೊಂದು ನಡಪುನ ಕಾಲುಡು ಒಂಜಾತ ಕಾಲಿಕುಲ್ಲುನುದಾಯೆ ನಮ್ಮ ದೈವಾರಾಧನೆದ ಕಲತ ಬಗೆಟ್ ಒಂಜಾತ ತುಳಿಪು ಕೊರ್ಕ ಐತೊಟ್ಟಿಗೆ ಆಟಿ ತಿಂಗೊಳ್ಗೂ ಅಜ್ಜದೀತ ಇನಿ ಸಿಂಗೊಡೆ ಕೊಡೆ ಸಂಕ್ರಾಂತಿ ಆಟಿ ತಿಂಗೊಳ್ದ ಪ್ರಥಮ ದಿನ ಸುರುತ್ತ ದಿನ ಇನಿಡ್ದು ಬತ್ತಿನ 30 ದಿನವರೆ ಮುಟ್ಟೋಗ್ಲ ಆಟಿಡು 31 ದಿನ ಇನಿಡ್ದು ಬತ್ತೇನೆ 30 ದಿನವರೆಗ್ಲ ನಮ್ಮ ಎನೆಲ್ದ ಬುಳೆ ಬುಳೆದು ವಿಶ್ರಾಂತಿದ ತಿಂಗಳು ಅಂಚಾದ ಒಂಜಾತ್ ದುಂಬುದ ಕಾರುಡ್ಲ ನಮ್ಮ ನುಡಿ ಕಟ್ಲೇನು ಪುರ ನಡಪ ಒಂದು ಪೋಂದಿತ್ತ ಅತ್ತಂಡ ಎಡೆಡ್ಡೆ ವಿಚಾರದ ಬಗ್ಗೆ ನಮ್ಮ ಇಲ್ಲದುಳೈ ಕಲಕಟ್ಟದ ಚರ್ಚೆ ಮಲ್ತೊಂದುತ್ತ ಇಲ್ಲದ ಉಳೈದ ಚೆನ್ನೆ ಆದಿಪು ಬೆತೆ ಬೆತೆ ಗೊಬ್ಬುಲೇನು ಪುರ ಗೊಬ್ಬೊಂದಿತ್ತ. ಈ ಸಂದರ್ಭಡು ನಮ್ಮ ದೈವದ ಕಲತ ಬಗೆಟ್ ನಮ್ಮ ಒಂಜಾತು ತೆರಿಯೋನುಡು ಐತ ಬಗೆಟ್ ಸಮಾಜಗುಲ ಪೊಲಬು ಕೊರಡು ಪಣದು ನಮ್ಮ ಟಿವಿ ಕಠಿಣಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಒಂದು ಸೀದ ಪ್ರಸಾರದ ಕಾರ್ಯಕ್ರಮ ನಿಖಲೆಗ ಮಾತಿರೆಗಲ ನಮ್ಮ ಟಿವಿಗೆ ಲೆಪ್ಪು ಕೊರಲಿ 0 ಎನ್ಮ ರಡ್ 4 4 ಒಂಜಿ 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 7 ರಡ್ 7 ನೆಕ್ ನಿಕುಲು ಮಾತಿರ್ಲ ಕರೆ ಮಲ್ಪುಲೆ ಎಗ್ಗಲ್ಡ ಪಾತಿರ್ಲೆ ನಮ್ಮೊಟ್ಟಿಗೆನೆ ಭಿನ್ನಾದಿಗದ ಮನೆಟ್ ಗಡಿಪತಿನಾರಾದಿತ್ತೊಂದು ಅವಲ ಕುಡುಂಬೂರು ಗುತ್ತುದ ಗಡಿಪತಿನಾರು ಕುಡುಂಬೂರು ಗುತ್ತುದ ಗಡಿಪತಿನಾರಾಯಣಂಚಿತ್ತಿನ ಗೌರವಾನ್ವಿತ ಜಯರಾಮ್ ಶೆಟ್ರು ನಮ್ಮೊಟ್ಟಿಗುಳ್ಳೆರು ಅರೇನು ಈ ನಮ್ಮ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಉಡಲದಿಂಜಿದು ಮೋಕೆಡಿ ಎದ್ಕೊಂಡೊಂದಿಲ್ಲ ಗೊತ್ತಿನಾರೆ ಇರೆಗೆ ನಮ್ಮ ಟಿವಿದ ಚಾವರ್ದ ಬಾಮಗು ಅಂಚನೆ ಸೇರ್ದಿನಂಚಿತ್ತನ ಮಾತ ವೀಕ್ಷಕ ಬಂದೋಳ್ನ ಪರವಾದ ಮೋಕೆಡಿ ಎದ್ಕೊಂಡೊಂದಿಲ್ಲ ನಮ್ಮ ದೈವದ ಕಾಲಕ್ಕೆ ಇನಿತ ದಿನ ಬಾರಿ ವಿಶೇಷವಾದ ದೈವಾರಾಧನೆಗೆ ದೈವಾರಾಧನದ ಇತಿಹಾಸೋಡೆ ಚರಿತ್ರೆಡೆ ಇಂಚಿತ್ತಿನ ಘಟನೆ ನಡತಿಜ್ಜಿ. ನಮ್ಮ ದೈವಾರಾಧನೆ ಬೇತೆ ಬೇತೆ ಕಾರಣಗೂ ಕೆಲವು ಸರ್ತಿ ಬಾಕಿ ಆಪಿನುಂಡು. ಒಂಜಿ ಮಲ್ಲ ಗ್ರಹಣ ಬತ್ತಂಡ ಅತ್ತಂಡ ನಮಕ ಅಮೆಸೂತಗ ಬತ್ತಂಡ ಒಂದು ಪುರ ಬಾಕಿ ಆಪಿನಿತ್ತಂಡು ಗೊತ್ತಿನಾರೆ ಅಪಂಡ ಇನಿತ ದಿನ ಈ ಬಾಕಿ ಆಯಿನಂಚೆತ್ತನ ಸಂದರ್ಭಡು ನಿಖಲ್ನ ಮನಸ್ಥಿತಿ ಎಂಚೆತ್ತಂಡು ಗಡಿಪತಿ ನಕಲೆಗೆ ಮಾತೆರೆಗಳ ಉತ್ತರ ಕೊರಡು ಊರ್ದಕ್ಲು ಪ್ರಶ್ನೆಗೆ ಏನುವರು ದೈವದ ಸಂಗತಿ ಇಂಚಾಂಡ ಸಮಸ್ಯೆ ಆಪುಂಡೋ ಅತ್ತಂಡ ದೈವಾರಾಧನೆ ಬಾಕಿ ಅಂಡ ಸಮಸ್ಯೆ ಆಪುಂಡೋ ನೇಮ ಬಾಕಿ ಅಂಡ ಸಮಸ್ಯೆ ಆಪುಂಡೋ ಅತ್ತಂಡ ಎಂಕ್ಲೆಲ್ಲ ಅಗೆಲುಂಡು ದನಿಕಲೆ ಎಂಚ ಮಲ್ಪು ನಿಂಚಿತ್ತನ ಬರ ಮಸ್ತ್ ಪ್ರಶ್ನೆಲನಿಕೆ ಏನ್ವೇರು ಯಜಮಾನರ ನಕಲು ದಾದ ಪಣ್ಪರನೆಕ್ ನೆತ್ತ ನಡುಟೊಂಜಿ ಕರೆ ಕಾತಂದುಂಡು ಪಾತಿರಗ ನಮ್ಮ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಏರು ಪಾತಿರಂದುಲ್ಲಾರು ಒಲ್ತುರ್ದು ಬಾಬುಸ್ವಾಮಿ ದೇವಸ್ಥಾನದ ಪೂಜಾರ ದೇವರಾಜ್ ದೇವರಾಜನ್ನ ನಮಸ್ಕಾರ. ಸೋಲ್ಮೇಲಿರೆಗೆ ನಮಸ್ತೆ. ನಮಸ್ತೆ ಸರ್. ನಮ್ಮೊಟ್ಟಿಗೆ ಕುಡುಮೂರು ಗುತ್ತುದ ಅಂದು ಕೂಡ ಕೆಲವು ಸಲ ಬೈದಾರೆ ಇದೆ ಅಂದು ನಮ್ಮ ದೈವ ನಡೆ ಮಲ್ತದ ನಿಕಲ್ನಲ್ತ ನಮ್ಮ ಒಟ್ಟಿಗೆ
ಕುಡುಂಬೂರು ಗುತ್ತುದ ಗುತ್ತಿನಾರಾಯಣನ್ ಚಿತ್ತನ ಜಯರಾಮ್ ಶೆಟ್ರುಲ್ಲರು ಆರಡ ನಿಖಿಲ್ ಪಾತಿರ್ಲೆ ಪಾತಿರ್ಲೆ ದಾದ ಬಂಡ್ಪಾರೆ ಇತ್ತೆ ಈ ಪೊರ್ತುಡು ಲಾಕ್ಡೌನ್ ಆತಂಡು ದೈವಾರಾಧನೆ ಬಗಿಟ್ಟು ಆ ರೀತಿ ನಡಪ ಒಂದುಲ್ಲ ರೀ ಪಾತಿರ್ಲೆ ಪಾತಿರ್ಲೆ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ. ಅರೆ ಬಾರಿ ಆಲೋಚನೆ ಮಲ್ತೊಂದಿಲ್ಲ ಫೋನ್ ಮಲ್ತೀರಿ ಸಂಪರ್ಕ ಸೇರಿ ಕೆಲವು ಜನಕ್ಕೆ ಸಂಪರ್ಕ ಮಾಧ್ಯಮದ ಸಂವಹನದ ಒಂಚೂರು ಕೊರತೆ ಇಪ್ಪುಂಡು ಸೊಲ್ಮೇಲೆ ಅಣ್ಣ ಇರಿಗೆ ಯಜಮಾನ್ರೆ ದಾದ ಪಂಡ್ಪರ್ ಈ ಪೊರ್ತುಡು ನಮ್ಮ ದೈವಾರಾಧನೆ ಒಂಜಾತ್ ಸ್ಥಗಿತ ಆತಂಡು ದಾದ ಪಂಡ್ಪರ್ ಯಾಕೆಂಡ ದೈವಾರಾಧನೆ ಪನ್ಪುನಂದು ಸ್ಥಗಿತ ಇರಬಲ್ಲಿ ಒಂಜೊಂಜಿ ಸಂದರ್ಭಡು ಒಂಜೊಂಜಿ ಕಾಲಘಟ್ಟಲೆಡು ಒಂಜೊಂಜಿ ನಿಯಮಗಳು ಮಾತ ನಮ್ಮ ಕಷ್ಟ ಕಾರ್ಪಣ್ಯ ಪೂರ ಬರ್ಪುಂಡು ಬತ್ತಂಡ ಐಕ್ಯ ತಪ್ಪನ ನಡತೊಂದು ಒಂಜಿ ಇಂಚೋಗು ಉರಿದು ಬೈದು ಇಂಚಿತ್ತನ ಮಾತ ಜಾತ್ರೆಲು ನೇಮ ನೀರಿ ಪೂರ ಉರಿದು ಬೈದನೆ ಅಯ್ಯನು ವಿಜೃಂಭಣೆ ಮಲ್ಪೆರ ಐಜಿಂದಲ ನಮ್ಮ ಒಂಜಿ ಕಟ್ಟಲೆ ಜಾಗದಾಗಳು ಸೇರಿದು ಒಂತೆ ಜನ ಸೇರಿದು ಅಯ್ಯನ ಆಯ್ತ ದೈವದ ನಡವರಿನ ಆಯ್ತ ಉತ್ಸವವನ್ನು ನಮ್ಮ ಪೊರ್ಲುಡು ಮಲ್ತಂಡ ಎಡ್ಡೆ ಅಂತ ಪನ್ಪಿನ ಇನ್ನೊಂದು ಜಾಬ್ಯಾಕ ಬರ ಯಾಕೆಂದ ಉಂತಾರ ನಮ್ಮ ಬಲ್ಲಿ ಒಂದು ಆಡಂಬರಡು ಮಲ್ತಿಜಿಂಡಲ ಎಲ್ಲ ರೀತಿ ಈಗ ದೈವ ದೇವರಿಗೆ ಆಪಿಂಚಿತ್ತನ ನಮ್ಮ ಜಾತ್ರೆ ಅತ್ತನ ಉತ್ಸವ ಅತ್ತನ ಆಯನನು ನಮ್ಮ ಮಾತ ಒಂತೆ ಜನ ಅಂಡಲ ಸೇರಿದು ಕುಟುಂಬಿಸ್ತೇರಿ ಜಾಗದಾಕಳು ಒಂಜಿ 10 ಜನ ಸೇರಿದ ಇನ್ನು ಮಲ್ತಂಡ ಎಡ್ಡೆ ಒರಿಯರೆ ಬಲ್ಲಿ ಬನ್ಪಿನ ಎನ್ನೊಂಜಿ ಉದಾಹರಣೆ ಇತನಂಕ ಪೂರ ಒರಿಯರೆ ಬಲ್ಲಿ ಸಾಮಾಜಿಕ ಅಂತರನು ದಿಡ್ಡೊಂದು ಮಲ್ಪೊಡು ನಮ್ಮ ಅಂಡ ಇತ್ತೆವು ಮಲ್ಪೇರ ನಮರ್ದು ಸಾಧ್ಯನ ಇತ್ತೆ ನಮರ್ದು ದಯಕೇಂಡ ನಮರ್ದು ಸಾಧ್ಯನ ಅಂದಕೇಂಡ ಇತ್ತೆಲ್ಲ ಸಾಧ್ಯನೇ ಉಂಟು ದಯಕೇಂಡ ಇತ್ತೆ ಮುರಾಣಿಡ್ದು ಬೊಕ್ಕ ಕೆಲವು ತಿಕ್ಕಡಿ ಜಾತ್ರೆ ಅಂಡೆ ತೂಲೆ ಕೋಡು ಕೆಲವು ತಿಕ್ಕಡಿ ಮಲ್ಲ ಸಭೆಟ್ಟತ್ತು ಎಲ್ಲಿ ಜನಕುಲು ಒಂದಂತೆ ಜನಕುಲು ಸೇರಿದು ಒಂದಂತೆ ಜನಕುಲು ಆಯಾ ಸಂಬಂಧಪಟ್ಟಿನ ಜನಕುಲು ಮಾತ್ರ ಸೇರಿದು ಆ ಉತ್ಸವವನ್ನು ಪೂರ ಮಲ್ತದೇರಿ ಅಂಚಾದು ಪುನಗ ಇನ್ನು ಮಲ್ಪೆರೆ ಬಲ್ಲಿಂದ ಮನಿಪಿನದಾಲಜಿ ಆನ ಆಡಂಬರ ಮಸ್ತ್ ಜನ ಸೇರಿಯರ ಜನಕಲ್ಲಿ ಒಂಜಿ ಪೋಡಿಗೆ ಎತ್ತ ನೆಡ್ದಾದರ ಐನು ಮಲ್ಪೆರೆ ಆಪು ಜತ್ತಂದೆ ಐನು ಉಂತ ಓಡೊಂದು ಮನಿಪಿನದಾಲಜಿ ಎಲ್ಲಿ ಮಟ್ಟಡು ಐನು ಮಲ್ತ ನೆಡ್ಡೆ ಸರ್ಕಾರದ ನಿಯಮ ಅನ್ವಯ ಸಾಮಾಜಿಕ ಅಂತರ ದಿಡ್ಡೊಂದು ಅಗತ್ಯದ ಜನಕುಲೊಬ್ಬರ ಸೇರ್ದು ಐಕ್ ನಿಕುಲೆ ಗುತ್ತುದ ಕುಲು ಅತ್ತಂಡ ಊರ್ದ ಚಾಕಿರಿ ವರ್ಗ ಪೂರ ನಿಘಂಟ ಮಲ್ತದೆ ಈ ರೀತಿ ನಡಪವಲಿ ಪಂಡ ನಿರ್ಣಯದ ಅನ್ವಯ ನಿಗ್ಲೆ ಮಲ್ತಂದು ಬೋಳು ಇಂಜಿ ಕರೆಕ ತಂದುಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತಿರಂದುಳ್ಳ ಸರ್ ನಮಸ್ತೆ ನಮಸ್ಕಾರ ಪನ್ಲೆಣ್ಣರೆ ಬೊಕ್ಕ ಗೊತ್ತಿದ್ದಾರೆ ನಮಸ್ಕಾರ ನಮಸ್ಕಾರ ನಮ್ಮ ಇತ್ತೇನದು ದೇವೇರ್ನ ದೈವದಲ್ಲ ಒಂಜಿ ಆರಾಧನೆ ಪೂರ ತಾಜಿ ತತ್ತೊಂದು ಅಣ್ಣರೆ ಏರು ಪಾತಿರಂದುಳ್ಳಾರೆ ಒಲ್ತು ಪಾತಿರಂದುಳ್ಳಾರೆ ಯಾ ಉಡುಪಿ ಸಂತೋಷ್ ಶೆಟ್ಟಿ ಎಂದು ಸಂತೋಷ್ ಅಣ್ಣ ನಮಸ್ಕಾರ ಪಾತಿರಲ್ಲ ನಮ್ಮ ಜಯರಾಮ್ ಶೆಟ್ಟಿಡ ಅಂದ್ ಇರದಲ್ಲ ಪಾತಿರ ಜಯರಾಮ ಪಾತಿರ ಏನೋ ಗೊತ್ತಂಡೆ ಇತ್ತ ನಮ್ಮ ಇತ್ತ ದೇವೇರ್ ಪನ್ನ ದೈವ ಏನ ಪನ್ನ ಜನಕುಲೆಗೆ ಮಾಹಿತಿಯೇ ಕೊರ್ಪುಜಿಯರ್ ಜನಕುಲು ಬಟ್ರನಕುಲು ಗುಟ್ಟು ಮಲ್ತದ್ದು ದೇವೇರ್ ಏನ ಅಂತಂದು ಪೋರಿಗೆ ಅಟ್ಟದೆ ದಿನವ ಪುಡಿತ ಜನಕುಲು ಅಂಚಾತಿರುತ್ತೆ ಇತ್ತ ಈರಲ್ಲಿ ಕೆಲವು ಬುಡ್ಪ ಬನ್ನ ಇಟ್ಟು ಜನಕುಲೆ ಗೊತ್ತಾ ಇತ್ತ ಕಟ್ಟಿಲ್ಲ ಕೊಡಮಂತ ಏನೈತೆ ಟಿವಿ ಬರೋದು ಒಡೆ ಮುಟ್ಟ ಬಂದಾಗ ಈ ಜನಕುಲ ಸ್ವಾರ್ಥದ ಅದು ಇದು ತುಂಬುದಗಲನ್ನು ತಾಜಿ ಮಲ್ತಿದ್ದೀನಿ ಎಂಚ ದೇಹ ಬೋಡೈನ ಶಕ್ತಿ ಮನಸ್ಸು ಬೋಡೈನ ಶಕ್ತಿ ಒಂಜಿ ದೇವಸ್ಥಾನ ಏನ ಮಲ್ಪೋಡು ಎಂಚಿನ ಆರಾಧನೆ ಮಲ್ಪೋಡು ಎಂಚಿನ ಆರಾಧನೆ ಮಾಡಿದ್ರೆ ಒಂದು ಶಕ್ತಿ ಉಂಟು ಪ್ರಕೃತಿದ ಶಕ್ತಿ ದಿಕ್ಕುಡು ಒಂದು ಅದೇ ದೈವ ಆರಾಧನೆ ಮಲ್ತಂಡ ಈರ್ ಬನ್ನಕ್ಕ ನೀರಿಡು ಅವಡು ಪೂಟ ಅವಡು ಏನೋ ಶಕ್ತಿ ಉಂಟು ಆ ಪ್ರಕೃತಿ ಶಕ್ತಿನ ದಿಕ್ಕುಡು ಒಂದು ಉನ್ನೇನು ಪೂರ ಆಯ್ತ ಬಟ್ರಾಗುಲು ಕಾಂಪ್ಲಿಕೇಶನ್ ಮಲ್ತು ಹಸ್ರ ಮತ್ತೆ ಒಂದು ಮಲ್ತೇರಡ ಪೂರ ಜನಕ್ಕುಲ್ಲ ತಾಜಿ ತಪ್ಪುಡು ಭಕ್ತಿದ ಅಣ್ಣರೇ ಕಟಿಲ್ದಲ್ಲ ಅವು ಕೊಡಬಂದನ್ನು ಏನೋ ಉಂಡು ಆ ಕೊಡಂಬ ಅಳ್ತಲ ಆಗುಲ್ಲ ಒಂಜಿ ಫೆಸ್ಟೆದ ಅರೆ ಲೆಸಾರೋಡು ಒಂಜಿ ದೈವಜ್ಞರು ಮುಲ್ತಾಗುಲ್ಲ ದೈವಜ್ಞರು ಪಸೊಂದು ಕಟಿಲ್ದಾಗುಲ್ಲ ಒಂಜಿ ಸರಿ ಸಮಾನ ಪಾತ್ಯರು ಸರಿ ಮಲ್ತೋರಡವು ಅವ್ ನಿಗಲಕ್ಕತ್ತಿನಾಗುಲು ಪಕ್ಕ ಗುತ್ತಿನಾಗುಲು ಪೂರ ಸರಿ ಮಲ್ತೋರಡವು ಯಾನ್ ಇರಡ ಬನ್ನ ಇನ್ನು ಕಾರ್ಯಕ್ರಮ ಹೂವ ಯಾನ್ ಅವಳು ಒಂಜಿ ಪ್ರಸ್ತಾವ ಗೆತ್ತೀನಿ ದೇಪನ್ನಾಗ ಒಂಜಿ ಕುಡಂಜಿ ಚಾನಲ್ದಾಗಲ್ಲ ಕಾಂಪಿಟೇಷನ್ ಕುಡಂಜಿ ಅಂಜ ಮತ್ತ ಕೂಡ ಅವು ಮಲವಲ್ಲ ಹೋಗ್ಬಿಡು ಅತ್ತಾಜೆ ಅಂದಂದು ವಿಷಯ ಅಂದು ಸಂತೋಷ ಕಟಿಲಪ್ಪೆ ಅವಡು ಕೊಡಂಬಂತೆ ಸರಿ ಮಲ್ತೊಂದು ಅವನು ಜನ ಕೂಡ ಸರಿ ಮಲ್ಪೋಡು ಇತ್ತೆ ನಮ್ಮ ದೈವಾರಾಧನೆದ ಕಲಕೊಂಜಿ ಬಾರಿ ಮಲ್ಲ ಗ್ರಹಣ ಬೈದುಂಡು ಉಸುಲು ಸೋಂಕೇಲೆ ಕೊರೋನಾ ಈ ಸಂದರ್ಭಡು ಗಡಿಪತಿ ನಕುಲು ನಮ್ಮ ದುಂಬುದ ಕಾಲೋಡು ಇಡೀ ದೈವಾರಾಧನೆ ನಡಪವು ನಕುಲು ಆದಿತ್ಯರು ಅಪಗ ಇತ್ತೆ ಗಡಿಪತಿನಾರು ಉಲ್ಲೆರು ನಮ್ಮ ದೈವಾರಾಧನೆದ ಬಗೆಟ್ ಇತ್ತೆ ನಿಖಿಲ್ ನಿಲ್ಲಲ್ಲ ಕುಟುಂಬದ ಇಪ್ಪು ಅತ್ತಂಡ ಗ್ರಾಮದ ಇಪ್ಪು ಮಾಗನದ ಇಪ್ಪು ಸೀಮೆ ದೈವಳಿಪ್ಪು
ನಮ್ಮೊಟ್ಟಿಗೆ ಅಣ್ಣೆರುಲ್ಲೇರು ನೆತ್ತ ಬಗಿಟ್ಟು ಓಲ ಸಂಶಯ ಇತ್ತಂಡ ಪಾತಿರಲಿ ಕೇನೋಲಿ ಅಂತ ಜಯರಾಮ್ ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ಇತ್ತ ಏನಾದ್ರು ಗೊತ್ತಲ್ಲ ಇತ್ತ ತುಂಬ ಒಂಜಿ ಗುತ್ತು ಮಡಸ್ತಾನ ಬೊಕ್ಕ ಕರ್ತುಲು ಮತ್ತೆ ಆಗಲೇ ಒಂಜಿ ಮರ್ಯಾದೆ ಇತ್ತು ಒಂಜಿ ಅನ್ನ ಈ ಮತ ಈ ಕೆಲವು ಸರಿ ಬೊಂಬೆ ಅದ ಮತ ಈ ಪುಡಿ ಕಾಸ್ತು ಪೂರ ಬೊಕ್ಕ ಅವೈಕ್ ತಾದಿ ತತ್ತು ಬೋಡ್ ಪೂರ ಒಟ್ಟ ನಿಗುಲು ಪಿರ ಬುರಿಯಾರ ಆಗುಲ್ ತುಂಬುರಿಯಾರ ಅವಳು ಅನ್ನ ಹೊಂಡ ಗಡಿ ಇತ್ತ ನನಗೆ ಕೂಡ ಅವೇ ಪರಿಸ್ಥಿತಿ ಬರ್ಪುಂಡು ನನಗೆ ಗುತ್ತಿನಾರು ಒಳ್ಳೆಯರು ಸಮಕಟ್ಟ ಮಲ್ಪೊಡತ್ತ ಜಾಸ್ತಿ ಅಂಡ್ ಬಲ್ಲಿ ದಯಕೊಂಡ ಗಡಿಬಾತಿನ ಹಾಕಲಿಕ್ಕೆ ಇನ್ನಿಲ್ಲ ಬೆಲೆ ಉಂಡು ఆయన ನಮ್ಮ ಗಡಿಬಾತಿನ ಹಾಕಲು ಒಟ್ಟಿಗೆ ಐತದು ಊರ್ದಾಕಲೆ ನೆಲೆತದು ಕುಟುಂಬವನ್ನು ತರ್ಪುಡಾದು ಐಕ್ ಸರಿತ ಒಂದು ತೀರ್ಮಾನ ಮಲ್ಪೋಡತ್ತಂದ ಐಟು ಐನ್ ಭೇದ ಭಾವ ಮಾತ ಗಿರಪೆರ ಬಲ್ಲಿ ಇನ್ನಿಲ್ಲ ಗಡಿಬಾತಿನ ಹಾಕಲಿಗೆ ಸ್ಥಾನಮಾನ ಉಂಡು ಗೌರವ ಉಂಡು ಇನ್ನಿಲ್ಲ ಜನಕ್ಕಳು ಕೇನುವೆರ ఆయన ಅವೇನು ನಿರಂತರ ಒರಿಯೋಡು ಬಾರಿ ಒಂಜಿ ಈರೊಂಜಿ ಬಾರಿ ಸರಿಯಾದ ಪಾತೆರೆ ಬಂಟಾರು ಒಂಜಿ ಕಾಲುಡು ದೇವಸ್ಥಾನ ದೈವಸ್ಥಾನ ಒಂದು ಪೂರ ನಡತೊಂದು ಬೋತಿನಿ ಪಿರಾಕದ ಕಟ್ಟದ ಅನ್ವಯ ಪರತಿನ ನಿಗಿಪೆರ ಬಲ್ಲಿ ಪೊಸತ್ತಿನ ತೋಡೆರ ಬಲ್ಲಿ ಪಂಡಪನ ಕಟ್ಟುಬಾಡಿತ್ತಂಡು ಕಾಲಾನುಕ್ರಮ ನಿಕಟ ಕೆಲವೊಂಜಿ ಪೊಸತ್ತುಳು ಬರಂದೆ ಸಾಧ್ಯತೆಜ್ಜಿ ಆಂಡ ಈ ಪೊಸತ್ತು ಬರ್ಪುನೆಟ್ಟು ಮೂಲ ಬೇರಿಲೆಗೆ ಕುಡರಿ ಬುರ್ರೆ ಬಲ್ಲಿ ಮೂಲ ಬೇರು ಕುಡರಿ ಬುರ್ನ ಪೂರ ನಾಶ ಆಪುಂಡು ಅಂತೀರ್ನ ಅಭಿಪ್ರಾಯ ನಿಜವಾದ ತಿಬಾರ ಕ್ಷೇತ್ರ ನಂಬಿಕೆ ಬೋರ್ಡ್ ನಮಗೆ ಮೂಢ ನಂಬಿಕೆ ಬೋರ್ಡ್ ನಂಬಿಕೆ ಬೋರ್ಡ್ ಆ ನಂಬಿಕೆ ಬೋರ್ಡ್ ತಿಬಾರ ಗುತ್ತು ಪಂಡ್ಪುನವು ತಿಬಾರ ಕ್ಷೇತ್ರ ಪಂಡ್ಪುನವು ಸಂದಿಡೆ ಉಂಡು ಬಾರಿ ಪೊರ್ಲು ತಿಬಾರ ಗುತ್ತುದ ತಿಮ್ಮತ್ತಿ ಕರಿಯಲು ತಾಂಗಡಿ ಬರಿಕೆದ ದುಗ್ಗಣ ಕಾವೇರಿ ಇರುವಾಯಿಲ ದೇವರ ತಳೂರ್ದು ಅಕುಲು ಕೋರಿದೆಚ್ಚಿಡು ಬೋರಿದೆಚ್ಚಿಡು ಇರುವೇರು ದೈವಳು ಬತ್ತಿನ ಮನ್ಮಿನ ಸಂಧಿಯ ಉಂಡು ಅಂದ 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 ನಮಕ್ ಇರುವಾಯಿಲ ದೇವರ ತಳೂರ್ದು ಬರ್ಪು ನಾವು ಇಂಚಿತ್ತನುಂಡು ಬಾರಿ ಪೊರ್ಲುಡು ಪಂಡೇರು ನಮ್ಮಡ ಪಾತಿರಿಯರು ಇತ್ತೆ ಗಡಿಬೆತ್ತಿನರೆ ಸರ್ಕಾರದ ಆದೇಶಲ ಮಲ್ಪೆರೆ ಬಲ್ಲಿಂದ ಬನ್ಪಿನ ಸರ್ಕಾರದ ಆದೇಶ ನಂಗೆ ಮಲ್ಪೆರೆ ಪೂಜೆ ಬನ್ಪಿನ ತಪ್ಪು ಸರ್ಕಾರದ ಆದೇಶ ಇಂಚ ಒಂತ ಜನ ಸೇರಿದ ನಿಕುಲ್ ಮಲ್ಪುಳಿ ಸರ್ಕಾರದ ಆದೇಶಡು ಕಾರ್ಯಕ್ರಮಲು ಮಲ್ಪೆರೆ ಬಲ್ಲಿ ದೈವದ ಆರಾಧನೆದ ಕಟ್ಲಿನ ಮಲ್ಪೆರೆ ಬಲ್ಲಿ ಸಾಮಾಜಿಕ ಅಂತರ ದಿಡ್ಡೊಂದು ಮಲ್ಪೊಲಿ ಎಂದು ಬಂದು ಒಂಜಿ ಕರೆ ಬರೋದು. ನಮಸ್ಕಾರ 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 ಹಲೋ ನಮಸ್ಕಾರ ಪನ್ಲೆ ಸರ್ ನಮಸ್ತೆ ಏರು ಬಾತೇರ್ನು ಒಲ್ತರ್ದು ಸರ್ ಪುತ್ತೂರು ಮನ್ಮಥ ಶೆಟ್ಟಿ ಮಧ್ಯಸ್ಥರು ನಮಸ್ಕಾರ ಮನ್ಮಥ ಶೆಟ್ರು ನಮ್ಮ ಇತ್ತೆ ಪೊಸ ಪೊಸ ಜವಣರು ದೈವಾರಾಧನೆದ ಬಗ್ಗೆ ವಿಶೇಷ ಆಸಕ್ತಿ ಇದೆತ್ತೊಂದು ಮದಿಪು ಆಯ್ಪು ಅತ್ತಂಡ ದೈವದ ಕಲಟ ಅಧ್ಯಯನಾತ್ಮಕ ಅದು ಪೋಂದಿಲ್ಲ ಐಟೋರಿ ನಮ್ಮ ಮನ್ಮಥ ಶೆಟ್ರು ನಮ್ಮೊಟ್ಟಿಗೆ ಜಯರಾಮ್ ಶೆಟ್ರಲ್ಲೇ ಗುತ್ತಿನಾರು ಕುಡುಂಬರು ಗುತ್ತದ ಪಾತೆರ್ಲೆ ಗುತ್ತಿನಾರಿಗೆ ತರತಗ್ಗಾದಿ ಬೆರಿ ಬಗ್ಗಾದಿ ನಮಸ್ಕಾರ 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 ಇನಿ ದೈವಾರಾಧನೆ ಮೂಲ ತತ್ವ ಉಂಡಾಯಿಜ್ಜ ಪಂಪಿನ ವಿಚಾರ ನಮ್ಮ ಚರ್ಚೆ ಮಾಡ್ತಾನೆ ಮಸ್ತ್ ಉಂಡು ಅಂಡ ನಿಜವಾದಲ ಒಂದು ಗುತ್ತುದ ಗಡಿಪತ್ತಿ ನಕ್ಕಲು ಇತ್ತಂಡಾನಿ ಆ ಜಾಗೆಡ್ ದೈವಾರಾಧನೆ ಶ್ರೇಷ್ಠವಾದ ಆಪುನು ಪಂಪ ನಾವು ಏನ ನಂಬಿಕೆ ಅಂಚಾದು ಎಂಕಲ್ ಯಾನ್ ಇತ್ತೆಕಲ ಪಂಪಿನ ಎಂಚಾಮಿಕೆ ನಂದಾಂಡ ಒಂಜಾತ್ ಗಡಿಪತ್ತಿ ನಕ್ಕಲು ಇತ್ತದೇ ದೈವಾರಾಧನೆ ಆವೋಡು ಪಂಪಿನ ಎನ್ನೋ ನಂಬಿಕೆ ಅತ್ತ ಎನ್ನ ಒಂಜಿ ಯೋಚನೆ ಅವತ್ತಂದೆ ಈ ಕೊರೋನಾ ಪಂಪಿನ ಸೀಕ್ ಇತ್ತುಂಡಲ್ಲ ದೈವಾರಾಧನೆ ನಡತೊಂದೇ ಬೋಡು ಅಡಿ ಜನ ಕಮ್ಮಿ ಆದ ನಮಕ್ ಮಸ್ತ್ ಜನ ಆಡಂಬರ ನಡೆದಿಲ್ಲ ಆಚರಣೆಗೆ ನಮ್ಮ ಒತ್ತು ಕೊರಕ ಎನ್ನ ಒಂಜಿ ಯೋಚನೆ ಸರ್ ಮನ್ಮಥ್ ಶೆಟ್ರೆ ಇತ್ತೆ ಈರೊಂಜಿ ದಾದಕೆಂಡ ಒಂಜಿ ಗುತ್ತು ಬಾರಿಕೆದ ವಂಶೋರ್ದು ಬತ್ತನಾರಿ ಅತೆ ಅಬಗಿಟ್ಟೆ ಗಡಿಪತಿನಕಲ್ಲ ಸ್ಥಾನಮಾನ ದುಂಬುದಲ್ಕನೆ ಉಂಡಾ ಒಂಜಿ ಕಾಲುಡು ಗಡಿಪತ್ತಿನಕ್ಲೆಗೆ ನಮ ಕೊರೊಂದಿತ್ತೇನ ಗೌರವ ನಮ್ಮ ಹಿರಿಯಾಕ್ಲು ಕೊರೊಂದಿತ್ತೇನ ಗೌರವ ಇತ್ತೆ ನಮ ಕೊರ್ಪನ ಮಸ್ತ್ ಕಡೆಟ್ ಇಜ್ಜಂದೆ ಆಗ್ತದೆ ಅಲ್ಲ ಇಜ್ಜಿಂದಲ ಪನ್ಪಲಕ್ಕೆ ದಯದಿಕ್ಕೆ ಏನಂದಾಂಡ ಇನಿ ಗಡಿಪತಿನಕ್ಲೆಗೆ ಇತ್ತೆದ ಜಮಾನಡು ಪಂಡ ನಾನು ಇತ್ತೆ ಮಸ್ತ್ ಕಲ್ತಿನಕ್ಲು ಅಕ್ಲೆಗೆ ಎಂಚ ಅಕ್ಲೆಗೆ ಮರ್ಯಾದೆ ಕೊರಡು ಬತ್ತನ ಒಂಜಿ ಕುರ್ಸು ಲಕ್ಕದು ಕೊರಡ ಅದನ್ನ ಅಕ್ಲೆಗೆ ಒಂಜಿ ಬೊಂಡ ಎಂಚ ಕೊರಡು ಅದನ್ನ ಅಕ್ಲೆ ನೀರ್ ಎಂಚ ಕೊರಡು ಬರ್ಚಿ ಕಡೆ ಕಾದು
ಒಂಜಿ ನಡತೊಂದು ಪೋನ ಅಕ್ಲೆಗ್ ಬರಿ ಕುದ್ದು ಸಾದಿ ಕೊರಡ ಪನ್ಪಿನವಲ ಇತ್ತದಕ್ಲೆ ಗೊತ್ತಿಜ್ಜಿ ಅವು ದಾಯಗಿಂದ ಕೇಳಿದ್ರೆ ಇನ್ ಇಲ್ಲದಕ್ಲೆಗ ಅಕ್ಲೆ ಸರಿಯಾದ ಮಾರ್ಗದರ್ಶನ ಮಲ್ಪುಜ್ಜರ ಎನ್ನ ಯೋಚನೆ ಅತೆ ಈರ್ನ ಅಭಿಪ್ರಾಯ ಅಂಚ ಕೊರಡ ಬುರ್ಚ ಖಂಡಿತವಾದ ಅಕ್ಲೆಗ್ ಇನಿಕತ್ ಸೂರ್ಯ ಚಂದ್ರರು ಏಪ ಮುಟ್ಟ ಉಲ್ಲೆರ ದೈವ ದೇವಿಯರು ಏಪ ಮುಟ್ಟ ಉಲ್ಲೆರ ಅಡೆ ಮುಟ್ಟಲ ಗಡಿಪತಿನ ಅಕ್ಲೆಗ್ ಆ ಮಾನ್ಯತೆ ಕೊರಡೆ ಅಕ್ಲೆಗ್ ಗೌರವ ಕೊರಡೆ ಎನ್ನ ಒಂಜೆ ಯೋಚನೆ ಅಜೆಂಡಾ ಇತ್ತೆ ಮನ್ಮ ಶೆಟ್ರೆ ಯಾನು ಒಂದೇನು ಇರಡ ನೇರ ಒಂಜಿ ಪಾತೆರೆಕೆ ಅನ್ನವೆ ನಮ್ಮ ಕುಡುಮೂರು ಗುತ್ತಿನಾರುಳ್ಳೇರು ಇತ್ತೆ ಈರೊಂಜಿ ಕುಡುಮೂರ ಗುತ್ತದ ವ್ಯಾಪ್ತಿ ಪ್ರದೇಶ ಮದಿಪುಗು ಲೆಪ್ಪೇರು ಖಂಡಿತ ಮದಿಪುಗು ಲೆತ್ತಿನ ಸಂದರ್ಭಡು ತುಳುನಾಡಿತೆ ಆ ರೀತಿನ ಕಲಟು ಮದಿಪು ಅಂದ್ರೆ ಆರಿದೆ ಖಂಡಿತ ಸರಿಯತೆ ಆ ಸಂದರ್ಭಡು ಈರೆಗ್ ಈ ರೀತಿನ ಮದಿಪುಗೊಂದು ಲೆತ್ತು ದಿಪ್ಪಿರು ಅಪ್ಪಗ ನಮ್ಮ ಕುಟುಂಬವರು ಗುತ್ತಿನಾರು ಜಯರಾಮ ಶೆಟ್ರು ಬರ್ಪೇರು ಅಪ್ಪಗ ಇರು ದಾದ ಮಲ್ಪಾರು ಸರ್ ಎನ್ನ ಒಂಜಿ ದೈವಾರಾಧನೆ ನಡೆದು ಎಡೆ ಮಾಡಿದ 9 ವರ್ಷ 10 ವರ್ಷದ ಮುಟ್ಟದ ಎನ್ನೊಂಜಿ ಅನುಭವ ಯಾನ್ ಬಂದಿನಿ ಇದೇ ಮುಟ್ಟಾಗಿ ಇದ ಮುಟ್ಟಾಗಿ ಯಾನು ಉವೇ ಒಂಜಿ ದೈವಸ್ಥಾನ ಇಲ್ಲಚ್ಚಿಲ್ಲ ನೇಮಡ್ಲ ಅಲ್ಪದ ಹಿರಿಯ ಕ್ಲಿಯರ್ ಉಳ್ಳೇರು ಅಕ್ಕಂದ್ರ ಒಂಜಿ ಪಾತೆರ ಸ್ವಾಮಿನ ಅಣ್ಣ ಪನ್ ಪದಬುಕ್ಕ ಯಾನ್ ಪಂತಿನೇ ಎಂಚಾನಕ್ಕೆ ದಾನಂದನ್ನ ಇರೇಗ್ಲ ಯಾನೊಂಜಿ ಕರೆಕ್ಟ್ ಒಂಜಿ ದೈವದ ಕಲತೆ ಅಂತಿಕ್ದೆ ಐನ ಇರಲ್ಪ ತೂದುಪ್ಪರ ಇಜ್ಜರ ಗೊತ್ತು ಜಾಂಡ ಇನಿಕ್ಲ ಪನ್ಪೆ ಅಲ್ಪ ಏರು ಒಂಜಿ ಇಲ್ಲಡು ಇನಿ ಎನ್ನಡ್ದು ತನ್ನಡ್ದು ಮಲ್ಲಾಯವಡಿ ಎಲ್ಲೇ ಆವಡು ಒಂಜಿ ಇಲ್ಲದ ನೇಮ ಕೊರ ಆಡ ಅನ್ನಲ್ಲ ಇನಿ ಪೂನೀರು ದೀಪುನಾಕ್ಲು ಈರು 355 ದಿನ ಪೂನೀರು ದೀಪುನಾಕ್ಲು ಈರು ನಿಖಲು ಸ್ವಾಮಿಯಿಂದ ಪಡೆದ ಬೊಕ್ಕ ಯಾನ ಮದಿಪ್ಪು ಅನ್ಪಿನೇ ಅಂಚಾದು ಕುಡುಂಬೂರು ಗುತ್ತದ ಜಾಗ ಇರುന്നത് ಒವೇ ಗುತ್ತದ ಜಾಗ ಇಡ ಕುಡುಂಬೂರು ಗುತ್ತದಾರ ಯಜಮಾನ ಜಯರಾಮ್ ಶೆಟ್ರು ಬತ್ತೆ ಇರುದಾಂಡ ಖಂಡಿತವಾದ ಜಯರಾಮ್ ಶೆಟ್ರೆ 4 ತರ ಅಲ್ಲ ಇರು ಮದಿಪ್ಪು ಇರು ಪನೋಡು ಬೊಕ್ಕ ಒವು ಇತ್ತಿನ ಒಕ್ಕಣದ ಮದಿಪ್ಪು ಯಾನ ಪನ್ಪೆ ನಮ್ಮನ ಒಂದು ಸ್ಪಷ್ಟವಾದ ಯಾನ್ ಪನ್ಪೆ ಈಡ ಪೋಂಡು ನತ್ತು ಈ ಒವೇ ಕಾರಣದ ಒವೇ ಜಾಗ ಇಡ್ಲಿ ನೆನ್ನೆ ಮಂತದಲ್ಲಿ ನನ್ನ ದುಮ್ಮಗಳ ಅವೇ ಮಲ್ಪೆ ಆವಡ್ ಮನ್ಮ ಶೆಟ್ರೆ ಬಾರಿ ಪೊರ್ಲು ಪಾತೆರಿಯರು ಪ್ರಸ್ತುತ ಪರಿಸ್ಥಿತಿ ನಂಗೆ ಇಂಚಿತ್ತಿನ ಜವಣರು ಪಂಡ ಗಡಿಪತಿ ನಕ್ಲಿಗೆ ಒಂಜಿ ಜನಕ್ಕುಲು ಬಯಕ್ ಬೇರ ಪೊರ್ಲುಡು ಮದಿಪು ನಕ್ಲು ಬೋಡು ಆರು ಕೈ ಮರಂಗನೆ ಮತ್ತೆ ಮದಿತೆರಡಲ ದೈವಗೆ ಯಾರುಂಡು ಆಂಡಲ ಜನಕ್ಕಲ್ನ ತೃಪ್ತಿಗೆ ಬಡ ನಿಕ್ಲು ಲೆತ್ತೆರಡಲ ನಿಕುಲ ಅಕ್ಲೇನು ಅರೇನು ಗೌರವಿಸದೆ ನಿಕ್ಲು ಮದಿಪು ಕೊರಡು ಒಂದು ಎಡ್ಡೆ ಪಾತೆರಿಯನ್ನ ಸೊಲ್ಮೇಲು ಮನ್ಮ ಶೆಟ್ರು ಬಾರಿ ಪೊರ್ಲುಡು ನಮ್ಮ ಪಾತೆರಿಯರು ನಮ್ಮೊಟ್ಟಿಗೆ ಮಸ್ತ್ ಜನ ಮೋನೆ ಪುಸ್ತಕ ಫೇಸ್ಬುಕ್ ಸೀತಾಪ್ರಸಾದ್ ಹೊಡಲಿರು ಗೌರವಾನ್ವಿತ ನಾರಾಯಣ್ ನಾಯ್ಕರು ನಂಗೆ ಎಡ್ಡೆ ಬೈಕಿದ್ದಾರೆ ಜೀತು ಕುಂದರ್ ಅಂಚನೆ ಸುನಿಲ್ ಕುಲಾಲ್ ಅಂಚನೆ ವನಿತಾ ಕರ್ಕೇರ ಅಂಚನೆ ಕಿಶನ್ ಜೆ ಕೋಟ್ಯಾನ್ ಒಂದೇನು ಸುಜಿತ್ ಪೂಜಾರಿ ಮಕ್ಕಳು ಬರ ತೂವೊಂದುಳ್ಳೇರು ಮಕ್ಕಳಿಗೆ ಮಾತೆರೆಗಳ ಅಂಚನೆ ವಿಜಯ್ ಶೆಟ್ರು ಕುಡುಮರು ಗುತ್ತದ ಆರ್ಲ ತೂವೊಂದುಳ್ಳೇರು ಅಂಚನೆ ಸಂದೇಶ್ ಆಳ್ವ ದಿನೇಶ್ ಸದಾನಂದ ಪ್ರಸನ್ನ ಪೂಜಾರಿ ಯೋಗೀಶ್ ಪೂಜಾರಿ ಬಬಿತಾ ಸತೀಶ್ ಶೆಟ್ಟಿ ಹಿರಿಯಡ್ಕ ಹರ್ಷಿತ್ ಜೀವನ್ ಅಂಜನೆ ಪ್ರಶಾಂತ್ ಸಾಲ್ಯನ್ ಮುಕುಲ್ಪುರ ತೂವೊಂದುಳ್ಳೇರು ಮಕ್ಕಳಿಗೆ ಮಾತೆರೆಗಳ ನಮ್ಮ ಟಿವಿದ ಬತ್ತಿರ್ದು ಎಡ್ಡೆಪ್ಪನೋಗಿತ್ತೆ ಯಾನಿಡು ಒಂಜಿ ಪಾತೆರೆಕೆಯನ್ನು ಗಡಿ ಪತ್ತುನು ಇರ್ನ ಈ ಗಡಿ ಪತ್ತುನು ಬಂಡ ದಾದ ಗಡಿ ಪತ್ತುನು ಒಂದು ಪನ್ನಂಡ ಒಂಜಿ ದೈವಗು ಬೋಡ್ತಿನ ಒಂಜಿ ಸೊತ್ತುನು ಆಯ್ಕೆ ಮಲ್ಪುನಿ ಎಂದು ಪನಿಪಡ ಒಂಜಿ ಪೆರ್ಸ ಗಡಿ ಸುರು ಪತ್ತುನು ಅವು ಗಡಿ ಪತ್ತೋಡು ನಾಂಡ ಕುಟುಂಬದ ಐಕ್ ಸಂಬಂಧಪಟ್ಟಿನ ಓಪಿನಿಂಗ್ ತಿಕ್ಕೋಡಾಯ್ತು ಗಡಿಗೆ ಒಂಜಿ ಅವಳ ಕುಟುಂಬದ ವಿರೋಧ ಬರ್ರವೆಲ್ಲಿ ಏರ್ಲ ಕುಟುಂಬದ ಏರ್ಲ ಒಂಜಿ ಗಡಿ ಯಾರಿಗೆ ಕೊರ್ರೆ ಬಲ್ಲಿ ಪನಿಪಿನ ಇತ್ತಂಡ ಒಂದು ನಮ್ಮೊಂಜಿ ಮನೆತನದ ಇತಿಹಾಸದ ಐಕ್ ಗಡಿ ಆಪುಜಿ ಇಡೀ ಕುಟುಂಬ ಬುಡದಿ ಜೋಕುಳು ಇತ್ತದು ಐಕ್ ಸಂಬಂಧಪಟ್ಟಿನ ದೇವಸ್ಥಾನದ ಕಲವಾಡು ಜಾಗದ ಕಲವಾಡು ಇತ್ತದು ಬೇರೆ ಗಡಿ ಕೊರಳಿ ಅಂದ ದೈವಕ್ಕೆ ಎಣ್ಣಗೆ ಕೊರಪ ಅಂತ ಬಂದು ಸರ್ವ ಅನುಮತೊಟ್ಟು ಅವಳು ಒಪ್ಪಿಗೆ ಬರೋಡು ಅವು ಅಪಗ ಗಡಿ ದೈವ ಗಡಿ ಬತ್ತನು ವ್ಯಕ್ತಿಯಾಗಿ ಅರ್ಹ್ಯಾದಿ ಒಂಜಿ ಕರೆ ಬತ್ತಂಡು ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಪಾತೆರ್ನು ಸುನಿಲ್ ಪಂತ್ ಪಾತೆರ್ನು ಸುರತ್ ಕಾಟದ ಸುನಿಲ್ ಅಣ್ಣ ಪನ್ಲೆ ಸುನಿಲ್ ಅಣ್ಣ ನಮ್ಮೊಟ್ಟಿಗೆ ನಮಸ್ಕಾರ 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 ಜಯರಾಮ್ ಶೆಟ್ಟಿ ಮೂಜಿ ವಿಷಯದ ಬಗ್ಗೆ ಕೇಂದ್ರ ಇರ್ತದೆ ಒಂದು ಎನ್ನ ಪರ್ಸನಲ್ ಒಂಜಿ ಅಭಿಪ್ರಾಯ ಇತ್ತ ನಮ್ಮ ದೈವಾರಾಧನೆ ಕ್ಷೇತ್ರವಾಡು ಎಂಚಿನಲ್ಲವಾಡು ಇತ್ತವರಿ ಮನ್ಮಥ ಶೆಟ್ರು ಪನ್ಲೆಕರೆ ಬಾರಿ ಪೊರ್ಲುದ ಪಾತ್ರ ಅವ್ರು ಪಂದೇರು ಮನ್ಮಥ ಶೆಟ್ರು ಎಂಚ ಪಂಡ ಒಂಜಿ ದೈವದ ಕಲಟ್ ಗಡಿಪತ್ತಿನಾಡು ಬಂದು ಒರಿ ಆರ್ನ ಉಪಸ್ಥಿತಿ ಇತ್ತಂಡ ದೈವಡು ಸುರುತ್ತ ಒಂಜಿ ರಡ್ಡು ಪಾತ್ರ ಆರ್ನ ಮುಖೇನನೇ ಬರೋಡು ಬಂದು ಅವು ನಿಜವಾದಲ್ಲ 100ಕ್ಕೆ 100 ಸರಿಯಾಯನ ಪಾತ್ರ ಇತ್ತದ ಕಾಲಡ್ ಎಂಚಾತನ ಬಂಡ
ಪೂರಾ ಬಿಸ್ನೆಸ್ ಆತನು, ಕಮರ್ಷಿಯಲ್ ಆತನು. ಪ್ರತಿ ಊರಿಲ ಮಧ್ಯಸ್ಥರಾತೇರು. ಎಲ್ಲ ಬಾಲಡ್ದು ಬದಿನ ಸ್ವಂತ ವರ್ಷ ಪ್ರಾಯ ಮುಟ್ಟಲ್ಲ ಮಧ್ಯಸ್ಥರಾದು ಅವು ಒಂಜಿ ಕಾಷ್ಟ ವ್ಯವಹಾರ ಲೆಕ್ಕ ಆತನು ದೈವಾರಾಧನದ ಕ್ಷೇತ್ರ ಅಂತ ಬಂತೀನಿ. ಕೆಲವು ಕಡೆ ಪೂರಲ್ಲತ್ತು, ಕೆಲವು ಕಡೆ ತೂಯಿನ ಮಟ್ಟಡಿ ಅಂತ ಬಂತೀನಿ. ಅಂಚಿನ ಒಂಜಿ ವ್ಯವಸ್ಥೆ ಅವ್ಯವಸ್ಥೆ ಆರೆ ಬಲ್ಲಿ ಬಂತೀನಿ. ಎಂಕಲ್ ಒಂಜಿ ಮನಸ್ಸಿನ ಮಸ್ತ್ ಮಲ್ಲ ಬೇಜಾರು ದಾಪಂಡ ಪ್ರತಿ ಕಡೆ ಇಟ್ಲ ಪ್ರತಿ ಇಲ್ಲಡ್ಲ ದೈವಂಡು, ಪಾಪದಕಲ್ಲ ಇಲ್ಲಡ್ಲ ದೈವಂಡು, ಮಲ್ಲಕಲ್ಲ ಇಲ್ಲಡ್ಲ ದೈವಂಡು, ಪ್ರತಿ ಊರಿನ ಇಲ್ಲಡ್ಲ ದೈವಂಡು ಅಂಚಾಡುಪ್ಪುನಾಗ ಪ್ರತಿ ಊರಿಲ ಮಧ್ಯಸ್ಥರಾದ ಬಂದಾಗ ಕೆಲವರು ಕಾಸು ಕೊಡ್ರೆ ಕೆಲವರಿಗೆ ವ್ಯವಸ್ಥೆ ಉಪ್ಪುಜಿ ಅಂಚೆ ಒಂಜಿ ಪಣವುಲ ಸಾದಿಡ್ಲಾಕಲು ಉಪ್ಪುಜೇರು ಅಂಚಾಡುಪ್ಪುನಾಗ ಒಂಜಿ ಅವು ವಿಷಯ ರಡ್ನೇತಾದ ಇತ್ತ ಎಂಚಾತನ ದೈವಾರಾಧನ ಕ್ಷೇತ್ರ ಬಂಡ ಕೆಲವು ಕಡೆ ತೂಯಿನ ಮಟ್ಟಡೆ ಎಂಕೊಂಜಿ ಕೋಲ ಮಲ್ಪೋಡು ಎನ್ನ ಅಪ್ಪೆಗೊಂಜಿ ಕೊಂಡೆ ಬೇರುಗೊರಡು ಬಂದಿನ ಉದ್ದೇಶ ಅವರಿಗೆ ಪಾಪದ ಬಡ ಕುಟುಂಬದಾಗಿ ಬತ್ತಂಡ ಸುರುರ್ದು ಲಾಸ್ಟ್ ಮುಟ್ಟಲ್ಲ ಕಾಂಟ್ರಾಕ್ಟ್ ಕೊಡ್ತಿನ ವ್ಯವಸ್ಥೆ ಎಲ್ಲ ನಮ್ಮ ತುಳುವನಾಡಿದು ಬೈದಂಡು. ಇದು ಬಾರಿ ಬೇಜಾರದ ವಿಷಯ. ನೀರಿಗೆ ದರಿಪು ನಕಲು ಹಿಡಿದು ಹತ್ತಿನ ಬೊಟ್ಟು ನಕಲು ಹಿಡಿದು ಪ್ರತಿ ಒಂಜಿನ ಬೈದು ಮತ್ತೆ ಕತ್ತಲ್ ಸರ್ರೆ ಇರೇಗ ಬಗ್ಗೆ ವಿಷಯ ಗೊತ್ತುಪ್ಪು ಗೊತ್ತಿನಾರೆ ಕುಡಂಜಿ ವಿಷಯದಾದ ಪಂಡ ಮೂಜಿನೆತ್ತಾದ ಮಂಜು ಬಂತೆ ಅನ್ನ ದಾದ ವಿಷಯ ಇತ್ತ ನಮ್ಮ ಪ್ರತಿ ಒಂಜಿನ ಇತ್ತ ದೈವಾರಾಧನ ಕ್ಷೇತ್ರ ಮಸ್ತ್ ಜನ ಹಿರಿಯಾಕುಲು ಅತ್ತನ್ನ ಈ ಕುಲಕಸಬು ಚಾಕಿರಿ ವರ್ಗದಕಲು ಮಸ್ತ್ ಜನ ಉಳ್ಳೇರು. ಅಂದ್ರೆ ಈ ಫೇಸ್ಬುಕ್ ಬಂತು ಈ ಟೆಕ್ನಾಲಜಿ ಬತ್ತದ ಕೆಲವೊಂಜಿ ಸಾಧಿ ತತ್ತೊಂದುಂಡ ಅಂತ ಬಂದವರ ರಾಪು ನಮಗ್ ಕೆಲವೊಂಜಿ ವಿಚಾರಕ್ಕೂ ಟೆಕ್ನಾಲಜಿ ಬೋಡೆ அந்த டெக்னாலஜி ಎಂಚ ಬಂಡ ಒರಿ ಮಾನಿ ಅತ್ತಂದ ಒರಿ ನೇಮ ಕಟ್ಟುನಾಯೆ ತನ್ನ ಇಲ್ಲದ ಅತ್ತಂದ ಒವೇ ಒಂಜಿ ಊರ್ದ ಅದೆಲ್ಲ ಸೇವೆ ಮಾಡ್ತದೆ ಆಯನೇ ಫೇಸ್ಬುಕ್ ಪಾಡುನು ಒರೆ ಮುಟ್ಟ ಸರಿ ಆಯನೇ ಚಾಕಿರಿಗೆ ಉಂಟುದು ಆಯನೇ ಫೇಸ್ಬುಕ್ ಕೂಡ ಫೋಟೋ ಅತ್ತಂದ ದರ್ಶನದ ವಿಡಿಯೋ ಪಾಡ್ದು ಅವು ಜನಕಲಿಗೆ ಹೆಂಚಾಪುಣ್ ಪಂಡ ದೈವದ ಮೆತ್ತಿತ್ತಿನ ನಂಬಿಕೆ ಪಂಪಿನುಂಡತೆ ಈ ಸ್ಪೆಷಲಿ ನಾನು ಬೊಂಬೈದ ಜೋಕಲಿಗೆ ಪಂಪಿನ ಅಕ್ಲು ತೂನಗೆ ಹೆಂಚಾಪುಣ್ ಪಂಡ ಫಸ್ಟ್ ಆಫ್ ಆಲ್ ಇತ್ತ ಬೊಂಬೈದ ಜೋಕಲಿಗೆ ದಾದ ಪಂಡ ಗೊತ್ತುಜ್ಜಿ ಅಂಡ ಇಂಚಿನ ಪೂರ ತೂನಗ ಅಕ್ಕುಲೇ ದರಿಪುನು ಅಕ್ಕುಲೇ ನೇಮ ಕಟ್ಟುನು ಅಕ್ಕುಲೇ ಫೇಸ್ಬುಕ್ ಪಾಡ್ನಾಂಡ ಒಂದು ಓಡೆ ಮುಟ್ಟ ಪೋಂಡು ಅತ್ತಂಡ ಇತ್ತದ ಕಾಲಡಿ ಜವನೇರು ನಮ್ಮ ಗುತ್ತಿನಾರು ಪಂಡ್ರೆಲ್ಲ ಪೋಡಿವ ಒಂಜಿ ಗುತ್ತಿನಾರು ಪಂಡ್ರೆ ಪೋಡಿ ಅಂದಿತ್ತಿನ ಕಾಲ ಒಂಜಿ ಟ್ಯಾಮಡ್ ಪ್ರತಿ ಊರಿನ ಪಾತ್ರ ಗುತ್ತಿನಾರೆ ಬಲೆ ಗುತ್ತಿನಾರೆ ಪೋಲೆ ಸುನಿಲಣ್ಣ ಇಂಚ ಪೂರ ಆತಂಡು ಪನೊಂದುಳ್ಳಾರೆ ಅಂದ್ ಒಂದು ಪೂರ ಓಲ ಅಜೆ ತತ್ತದಿಪ್ಪು ಅಜತತ್ತಿನಿ ಏಪ ಬಂಡ ಏಪ ಮದಿಮಾವೆನ್ನ ಪುಂಡು ಜವನೇರು ಪೂರ ಲಕ್ಕದ ಮಧ್ಯಸ್ಥರು ತಿಕ್ಕಿನಲ್ಪ ಎಣ್ಣೆಗೆ ತೊಂದು ಜನ ಏರ ತುಲೆ ಇತ್ತೆ ಪ್ರತಿ ಒಂಜಿ ಕಡೆ ಒಂಜಿ ಎಣ್ಣೆ ಕೊರ್ತಿನ ಬಂದೊಂಜಿ ಕ್ರಮ ಉಂಡು ಅತೆ ನನ್ನ ಗುತ್ತಿನ ರದಾದ ಬಂತಾರೆ ಎಣ್ಣೆ ಕೊರ್ಪಿನ ಒಂಜಿ ಕ್ರಮ ಬಂದುಂಡು ಅತೆ ಇತ್ತ ಪ್ರತಿ ಊರಿಲ್ಲ ಪ್ರತಿ ಒಂಜಿ ಕಡೆ ಒಂದು ಎಣ್ಣೆನೆ ಕೊರ್ಪಿನಿ ಅದ ಎಣ್ಣೆಗೊಂಜಿ ಐಕಾಯನ ಕಟ್ಟುಪಾಡಿಜ್ಜ ಕ್ರಮ ಇಜ್ಜ ಏಪವರಿಗೆ ಗುತ್ತಿನಾರು ಉಪ್ಪುನಗ ಆರೇಂದು ಎದುರು ಒಂಜಿ ಮುಟ್ಟು ಕುರ್ಸುದು ಇದು ನಮ್ಮ ಜವನೇರು ಕೊಲ್ಲೇರ ಶುರು ಮಾಡ್ತಿರೋ ದೈವದ ಕಲಟ್ಟು ನೀ ಅಜ್ಜ ತಪ್ಪಂಡು ಇದು ಎನ್ನ ಅಭಿಪ್ರಾಯ ಅನಿಸಿಕೆ ಕತ್ತಲ್ ಸರ್ ಸರಿ ಇರಿ ಎಡ್ಡೆ ಅಭಿಪ್ರಾಯ ಪಂಡರು ಇನ್ನು ಕೆಲವು ನಮಗೆ ಅಭಿಪ್ರಾಯ ಪಣಪುನ ಅವಕಾಶ ಉಂಡು ಹೊರತಾದ ఆయన ಮಾತೆಲ್ಲ ಕೆಲಕದ ಒಕ್ಕುದು ಬಾಡ್ನ ಅವೇನು ಪರಿಹಾರ ಮಲ್ಪನ ಅವಕಾಶ ಇಜ್ಜಿ ಪ್ರಶ್ನೆ ನಮ್ಮೊಟ್ಟಿಗೆ ರಾಣಿ ಭಂಡಾರಿ ಪಂಡ್ಪುನಾರು ಬಾರಿ ಒಂದೊಂದು ಇನ್ಫಾರ್ಮೇಟಿವ್ ಕಾರ್ಯಕ್ರಮ ಬಣ್ಣದು ನೇರ ಪ್ರಸಾದ ಕೊರಂದುಲ್ಲೇರು ಇತ್ತೆ ಆರು ಪಂಡಿನಲ್ಕನೆ ಇತ್ತೆ ಸುರುಕಾದು ನಮ್ಮ ಗಡಿಪತ್ತಿನಕಲು ಇಡೀ ಊರು ಸೇರ್ದು ಕುಟುಂಬದಕಲು ಬಡಿದಿ ಜೋಕುಲು ಸೇರ್ದು ಒಪ್ಪಿದು ಕೊರ್ಪನೆ ಐದೊಕ್ಕ ಸಂಸಾರದ ರುಜ್ಜಿ ಇಜ್ಜಿನಕ್ಲೆ ಸಂಸಾರದ ರುಜ್ಜಿ ಇಜ್ಜಿ ಮಂಡ ಉಲ್ಲರ ಇಜ್ಜರ ಪಂಡ್ಪನಲ್ಕ ಐದು ಒಕ್ಕ ಇತ್ತೆ ದೈವಗೂ ಇರೇನು ಸಮರ್ಪಣೆ ಮಲ್ಪುನ ವಾ ಕ್ರಮೊಟ್ಟು ಮಲ್ಪ ಬೇರೆ ಅವು ಪಂಡ ಇತ್ತೆ ಕೆಲವು ಈ ಗಡಿ ಕೆಲವು ಜಾಗಡ್ ಕೆಲವು ನಮೂನೆ ಉಂಡು ಗಡಿಟ್ ಗಡಿಕ್ಕೆ ಸ್ಥಾನಮಾನ ಒಂಜಿ ಮಾತ ತೆಗೆದಲ್ಲ ಅಕಲ್ನ ಸಂಪ್ರದಾಯ ಬದಲಾವಣೆ ಉಂಟು ಬದಲಾವಣೆ ಉಂಟು ಕೆಲವು ತಿಕ್ಕಡು ಎಣ್ಣೆ ಕೊಡ್ದು ಗಡಿ ಆಪುನುಂಡು ಕೆಲವು ತಿಕ್ಕಡು ಗಡಿ ಬೂಳ್ಯ ಕೊಡ್ದು ಗಡಿ ಆಪುನುಂಡು ಎಂಕ್ಲೆ ಪುರ ಅಂಚಾಪಿನಿ ಇತ್ತೆ ಎಂಕ್ಲೆಗೆ ದೆಯ್ಯ ಒಚ್ಚಿದ ಕೊರ್ನೆಡ್ದು ಬೊಕ್ಕ ಎಂಕುಲು ಐಕೆ ಸಂಬಂಧಪಟ್ಟ ದೇವಸ್ಥಾನ ನಾಲ್ ದೇವಸ್ಥಾನ ಪೋಡು ಅವ್ಳು ರಂಗಪೂಜೆ ಕಟ್ಟೋಡು ದುಮ್ಮದ ಕಾಲೋಡು ಅಂಗಿಲವಳಿ ದೆಪ್ಪೋಡು ಅಂಚಿನ ಸಂಪ್ರದಾಯ ಇತ್ತಾನೆ ಅಲ್ತಿರ್ದು ಗುತ್ತುಗುಲೆ ತೊಂಬರೋಡು ಸುರುತ್ತನೆ ಮೋಡು ಅರಕೆ ಮಲ್ಪೋಡು ನಡುತ್ತನೆ ಮೋಡು ಅನುದೆತ್ತ ನೋಡು ಕಡಕಂದಾಯದ ಸೇ ಮೋಡು ಪಕ್ಕಿ ಬಿಳಿ ಪುಣ ಪೊರ್ತುಡು
ಗಡಿ ಪುಲ್ಯ ಕೊರ್ಪಣೆ ಪುಲ್ಯ ಕಲದ ಕೊಡ್ತು ಪುಲ್ಯ ಕಲದ ನಾಲನೇ ಜಾಮಂದ ಕೊಡ್ತುಡು ದೈವ ಪಕ್ಕಿ ಬಿಳಿ ಪೋಡು ಗಡಿ ಕೊರ್ನ ಪಿಲ್ಚಂಡಿ ಗಡಿ ಕಾರ ಕೊರ್ಪಿಂಚಿತ್ತನ అయితే ఈర్న కుడుమూర గుత్తు గుత్తుడు పంచదైవలు జుమాది వంటే జారందాయి వంటే పిల్చండి అధికార సరళ జుమాది వంటే అధికాರದ దైవ ನಂಗೆ ಪಿಲ್ಚಂಡಿ ಕಡಗಂದಾಯದ ಸೇವಡು ಆಯ ಗಡಿ ನಿಖಲ್ನ ಕ್ರಮ ನಮ್ಮೊಟ್ಟಿಗಿನ ಬಗ್ಗೆ ಪಾತಿರಗ ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರಂದಲ್ಲಾರು ನಮಸ್ಕಾರ ಪನ್ಲೆ ಏರು ಒಲ್ತರದ ಬಾತಿರಂದಲ್ಲಾರು ಆ ಏರು ಬಾತಿರನ್ನು ಒಲ್ತರದ ಬಾತಿರಂದಲ್ಲಾರು ಎರಡ ಹಾ ಪಾತಿರ್ಲಿ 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 ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ನಾನು ಈಗಲ್ಕಡೆ ಮಾತಾಡ್ತೀನಿ ಪನ್ಲೆ ಅಣ್ಣ ಪನ್ಲೆ ಪನ್ಲೆ ನಮ್ಮ ಜಯರಾಮ್ ಶೆಟ್ಟಿ ಪಾತಿರ್ಲಿ ಪಾತಿರ್ಲಿ ಕೇನುಜಾ ಕೇನುಡು ಈರ್ ಕೇಂಡು ಪಾತಿರ್ಲಿ எங்களை தெய்வத்தின் மாய்ச்சி போறாண்டு பண்லே பண்லே அது ಕೆಲವರು போய் மாட்ட பண்கிறோம் ஏன் ஒரிஜினலா டூப்ளிகேட்டா ஓவோ మాట పనిపేరు ఎలా కొట్టి అవును ఇంకా చూస్తే బయట కొట్టి గమ్మను అవును ఇంకా అరడకి మార్చి పోరాడు ಸರಿ ಸರಿ ಆಯ್ತ ಬಗ್ಗೆ ಪನ್ಪೇರು ಆರು ಪನ್ಪಿನಿ ಮಾಟ ಪನ್ಪಿನ ಉಂಡುಗೆ ಅವು ಸರಿಯ ಸುಳ್ಳ ಅಂದಕ್ಕೆ ನಾವು ಅವು ಸುಳ್ಳು ಸರಿಯಾಯಿನ ಪಾತ್ರೆ ಬಂಡರಿ ಈ ಮಾಟ ಪನ್ಪುನವು ಸುಳ್ಳು ಆಯ್ನ ಭ್ರಮೆ ಅಂಚದು ಯಾನ್ಲ ಪನ್ಪೆ ಯಾನು ಎನ್ನ ಭಾಷಣಡೆ ಪನ್ಪೆ ಏರ್ಲ ಮಾಟ ಮಲ್ಪುನ ಗ್ಲಿತ್ತಂಡ ಆನ್ ಮಗಳ ಅಂದಂಡ ತೀರ್ನ ಕತ್ತಲ್ ಸಾರಿಗೆ ಮಾಟ ಮಲ್ಪಲೆ ಮುಕ್ತ ಸವಾಲು ಅಂದು ಮಾಟ ಪನ್ಪುನವು ಸುಳ್ಳು ಅಂಚಂದು ಮಾಟ ಪನ್ಪಿನ ಉಂಡು ಯಜಮಾನ್ರಿ ಹೋಗೇಂಡ ಅಪ್ಪೆಮ್ಮಗ ತಪ್ಪುನವು ಮಾಟ ಗುರು ಹಿರಿಯರಿಗೆ ತಪ್ಪುನವು ಮಾಟ ದೇಶಗೂ ತಪ್ಪುನವು ಮಾಟ ಸಂಸ್ಕಾರ ಹೀನರ ಅವ್ಯ ಒಂಜಿ ಮಾಟ ಮಾಟ ಅಂದ್ ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರಂದಲ್ಲಾರೆ ಒಲ್ತರದು ನಿಖುಲ ಟಿವಿದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಅಲ್ಪಲೆ ಟಿವಿದ ಸೊರನಂತೆ ಕಮ್ಮಿ ಅಲ್ಪಲೆ ಅಪ್ಪಗೆ ಸರಿ ಆಪುಂಡು ತಿಕ್ಕೊಂಡು ಗೊತ್ತಿನಾರೆ ಬಾರಿ ಅಗತ್ಯ ವಿಷಯ ನಮ್ಮೊಲ್ಲೆತ್ತೆ ಇತ್ತದ ಅಕ್ಲಿಗೆ ಗಡಿ ಪಂಡ ದಾದಂದೆ ಗೊತ್ತುಚ್ಚಿ ಒಂಜಿ ಗಡಿಪತ್ತಿನ ಅಕ್ಲಿಗೆ ಕಟ್ಟುಪಾಡು ದಾದಂದು ಗೊತ್ತುಚ್ಚಿ ಇತ್ತಿರ ಒಂಜಿ ಗಡಿಪತ್ತು ದಾಂಡ್ ಊರ್ದಕ್ಕಲು ಸೇರ್ದು ಅಪ್ಪೆಮ್ಮೆ ಪೂರ ಬೊಡಿ ಜೋಕುಲು ಕೈ ಒಚ್ಚಿದು ಕೊರ್ಪನೆ ಒಚ್ಚಿದು ಕೊರ್ಪನೆ ಇದು ಬಂದ್ ಒಚ್ಚಿದು ಕೊರ್ದನ ಕಟ್ಟುಪಾಡು ಪ್ರಾದೇಶಿಕವಾದ ಭಿನ್ನ ತೆಪ್ಪು ಒಚ್ಚಿದು ಕೊರ್ದ ಇವಕ್ಕ ಇರ್ನ ಕಟ್ಟುಪಾಡುಲು ದಾದ ಇರೆಗೆ ನಿಖಲಿಗೆ ಎಂಚಿನ ಬರ ಕಟ್ಟುಲು ಇಪ್ಪುಂಡು ವಾ ರೀತಿ ನಡತು ನೋಡು ನಿಖಲು ಇಟ್ಟ ಎಂಕಲಿಗೆ ಗಡಿ ಅಂಡ ಒಂಜನೆ ಕೆಲಸ ಎಂಚನ ಅಂದಿಗೆಂಡ ಒಂಜಿ ಗಡಿ ಆಯ್ಬೊಕ್ಕ ಉಜ್ಜಾಲಗೆ ಕೈಪಾಡು ಚಿತ್ರ ಒಂಜಿ ಕ್ರಮ ಆತಿನೇಟ ದೈವದ ಉಜ್ಜಲ್ಗೆ ಗಡಿ ಪತ್ತಂದಿನಗಳು ಹತ್ತಂದಿನಗಳು ಕೈಪಾಡ್ರೆ ಇಜ್ಜಿ ಒಂಜಿ ಗಡ್ಡನ ಎಂಚಕೆಂಡ ಓಮ ದೀಪುಂಡು ಗಡಿ ಅವಡು ಗುತ್ತುಡು ಓಮ ಗಡಿಬೆತನ ಸಾನೋಡು ಸಂಬಂಧಪಟ್ಟಿನ ಕುಲ್ದೀಪ ಗುತ್ತುದ ಚಾವಡಿಡು ಎಂಕುಲು ಗಡಿಬೆತಿನ ಕುಲ್ದೀಪನ ಒಂಜಿ ಕ್ರಮ ಓಮ ಬೊಕ್ಕ ಕುಟುಂಬದ ಅಕಲಿನ ಮಾತ್ರ ಸೇರ ಒಂದು ಊರದ ಅಕಲಿನ ಸೇರ ಒಂದು ಅಕಲಿಗೆ ತಕ್ಕ ನಮ್ಮ ಪನ್ನಂಡಲ ನಮ್ಮಲ ಅಕಲಿಗೆ ಸರಿಯಾದ ನಮ್ಮ ಒಂದು ಪೋಡ ಹಾಕೊಂಡವರು ಕೆಲವು ಸಂದರ್ಭ ಆ ಕಟ್ಟುಪಾಡನ್ನು ಪೂರ ಮಲ್ಪೋಡು ನಾಂಡ ಬೊಕ್ಕ ಕಾಂಡೆ ಬೈಯಾಡು ವಿಶೇಷವಾಗಿ ಚಿತ್ತನೊಂಜಿ ಪೂಜೆ ಅವು ಎಂಕಲೆಡೆ ಎಂಚಿನ ಅಮ್ಮೆ ಅಂಡಲ ಬೋಲ್ಪುದಿಯೋಡು ಅವು ಒಂಜಿ ಉಂಟು ಅಮ್ಮೆ ಅಂಡಲ ಉಜ್ಜಾಲ ಕೈಪಾಟ್ರೆ ಕುಟುಂಬಗ ಅಮ್ಮೆ ಅಂಡಲ ತುಡರ್ ಬತ್ತವನೇನು ತೆಕ್ಕಾಯರ ಬೆಳ್ಳಿ ಐತ ಅರ್ಥ ಗಡಿಪತ್ತಿನಕ್ಲೆಗೆ ಅಮೆ ಸೂತಕ ಇಚ್ಚಿ ಕುಟುಂಬಗ ಮಾತ್ರ ಅಮೆ ಸೂತಕ ಅಪ್ಪಗ ಬೇತೆ ದಾದಪುರ ಕಟ್ಟುಪಾಡು ಇತ್ತೆ ಅಮೆ ಸೂತಕದ ಬಗ್ಗೆ ದಾದಪುರ ಕಟ್ಟುಪಾಡು ನಮಕ್ ಅಮೆ ಸೂತಿಕದ ಬಗ್ಗೆ ಎಂಚಿನಕೆಂಡ ಗಡಿಪತ್ತಿನಕ್ಲೆಗೆ ಐತೊಂಜಿ ಮೂಮೆಂಟ್ ಆಪುಜಿ ಅಮೆ ಸೂತಕ ಇಚ್ಚಿ ಬೊಕ್ಕ ಇರೆಗ್ ನಮ್ಮ ನಾಯಿ ತುಚ್ಚೆರ ಬಲ್ಲಿ ಐಗೆ ಕೆಲವು ನಾಯಿ ತುಚ್ಚೆರ ಬೆಳ್ಳಿ ಬೊಕ್ಕ ಬೊರ್ಚಂದಿನೆಟ್ಟು ನೆರಿಯರ ಕೇಣಿಯರ ಬೆಳ್ಳಿ ಒಕ್ಕ ಬೊಡ್ಚಂದಿನೆಟ್ಟು ಎಲ್ಲ ಮೇಲೆ ಕೈ ಬಾಡ್ರೆ ಬೆಳ್ಳಿ ಒಂದು ಮಾತ ಕೆಲವು ತಿಂದ್ರೆ ಅಂಚಿನ ಮಾತ ಸಂಪ್ರದಾಯ ಗೊಬ್ಬರದ ಬಟ್ಟಿ ತುಂಬೆರೆ ಬೆಳ್ಳಿ ಅಂಚಿನ ಮಾತ ಸಂಪ್ರದಾಯ ಗಡಿ ಬತ್ತಿ ಬೊಕ್ಕ ಅಂಚೆ ಮಾತ ಉಂಟು ಉಂಟು ಒಂಜಿ ಕರೆ ಕಾತೊಂದು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಬಾತಿರ್ಲ ಅಣ್ಣರೇ ಹಲೋ ಯಾನು ಡಾಕ್ಟರ್ ರವೀಶ್ ಪರವ ಪರ್ಮಲೆ ರವೀಶ್ ಅಣ್ಣ
ರವೀಶ್ ಪರವೇರು ಬಾತಿರಂದಿಲ್ಲ ಡಾಕ್ಟರೇಟ್ ವಡೇನ ಸೊಲ್ಮೇಲು ಸೊಲ್ಮೇಲು ಸೊಲ್ಮೇಲೆ ನಮ್ಮೊಟ್ಟಿಗೆ ಜಯರಾಮ್ ಶೆಟ್ರುಲ್ಲೇರು ಪಾತಿರ್ಲೇ ರವಿಶಣ್ಣ ಹಿರಿಯರೆಗ್ಲ ಸೊಲ್ಮೇಲು ಸೊಲ್ಮೇಲಣ್ಣ ದಾದ ಪಂಡ ನಮ್ಮ ಪೂರ್ವ ಕಟ್ಟುಕಟ್ಟಲ ಪ್ರಕಾರ ಎಂಚ ನಮ್ಮ ತುಳು ಮಣ್ಣಿಟ್ಟು ನಡತೊಂದು ಬರ್ತಿಂಡ ಈ ಗುತ್ತುಗಾವಡೆ ಆತನ ಇತರ ಒವ್ವೊವು ಕಾರ್ಯ ಕಜ್ಜಲು ಎಂಚ ನಡತೊಂದು ಬರ್ತಾನ ಅವೇ ಪ್ರಕಾರ ನಡತೊಂದು ಬರಡು ಅನ್ಪಿನ ಅಭಿಲಾಷೆ ಎನ್ನ ಸ್ವಂತ ಅಭಿಪ್ರಾಯ ಆ ನಿಟ್ಟಿಡೆ ನಮ್ಮ ಒಲ್ಪ ಇತ್ತ ಟೀಮ್ ಆವಡು ಮಾಗಣೆ ಆವಡು ಒವ್ವೇ ಒಂಜಿ ಕೆಲಸ ಕಾರ್ಯ ಆನಗ ದೈವದ ಕೊಡಿ ಅಡಿಟ್ಟು ಪ್ರತಿ ಇರಲಿಲ್ಲ ಪಂಡ ಗುತ್ತಿನಾರು ಎಂಚ ಮದಿಪು ಪನ್ನೊಂದಿದ್ದಾರ ಅವೇ ಅಂಚನೆ ಒರಿಪ್ಪ ಒಂದು ಬರಡು ಅನ್ಪನ ಏನೋ ಒಂಜಿ ಸ್ವಂತ ಅಭಿಪ್ರಾಯ ಆ ನಿಟ್ಟಿಡೆ ಎನ್ನ ಹಿರಿಯರು ಮಿತ್ತ ಮುಲು ಕುಲೊಂದಿರತ್ತ ಆ ಹಿರಿಯರ ಮನ್ಪುಂದಾದ ಪಂಡ ಇತ್ತ ಹೊಸ ಹೊಸ ಜವನೀರು ಉಳ್ಳೇರಿ ಅಥವಾ ಗುತ್ತುకు ಸಂಬಂಧಪಟ್ಟ ಜವನೀರು ಏರ್ ಮಾತೋಲ್ರಿ ಅಕ್ಲಿಗೆ ಮಾತು ಒಂಜಿ ಪಂಡದು ಕೊರುದು ಆ ನಿಟ್ಟಿಟ್ಟ ಅಕ್ಲಿನ ಹೆಚ್ಚಿನ ಜನಕ್ಲಿನ ಮಾತ್ರ ಕೊಡಿ ಅಡಿಕೆ ಬರ್ಸ್ಲೇಕ ಒಂಜಿ ವ್ಯವಸ್ಥೆ ಎಲ್ಲ ಒಂಜಿ ಪ್ರಯತ್ನ ಮಲ್ಪೋಲಿ ಬರ್ಕೊಂಡು ಅಂಜನ ನಮ್ಮ ಡಾಕ್ಟರ್ ರವೀಶ್ ಪರವೇರು ಪರವ ಸಮುದಾಯದ ಪ್ರಪ್ರಥಮ ಡಾಕ್ಟರೇಟ್ ಪಡೆಯನಂಚಿತ್ತನ ವ್ಯಕ್ತಿ ನಮಸ್ಕಾರ ನಮಸ್ಕಾರ ಇನಿಕ್ಕಲ ಆರು ರಾಜಂದ ಇವಳಿಗೆ ನೇಮ ಕಟ್ಟೊಂದಿಲ್ಲ ಇರಿನ ಸುಳ್ಯ ಪುತ್ತೂರು ಬಂಡ ಅಕ್ಲಿಗೆ ನಮ್ಮ ಅಂದ ಅಂದ್ ಇಟ್ಲ ಬಾರಿ ನೈಷ್ಟಿಕತೆ ಕಟ್ಟು ನಂಚಿತ್ತನ ವ್ಯಕ್ತಿ ಬಾರಿ ಆರು ಬಂಡ್ಪ ನಾವು ದೈವದ ಕಲತಕಲಿಗೆ ಗಡಿಬತ್ತಿನಕಲು ಸರಿಯಾದ ದುಂಬುದ ಕಟ್ಟುಪಾಡ್ಲಿನ ಹೊಸ ಜವಣರಿಗೆ ಕಲ್ಪಾದ ಕುರುಡು ಅಂದ ರವಿಶಣ್ಣ ಬಾರಿ ಸಂತೋಷ ಅಂಡ್ ನಮ್ಮ ಗುತ್ತಿನಾರ್ಡ ಪಾತಿರಂದುಳ್ಳ ನಮ್ಮ ಇತ್ತೆ ಯಾನು ಇರಡ ಈರು ಪಂಡರು ಉಂದೇನು ಪೂರ ಗುತ್ತುದಕ್ಕುಲು ಪಂಡು ಕೊರಡು ಕಲ್ಪವಡು ಇತ್ತದ ಪೀಳಿಗೆ ಕೇನುವೆ ಅಣ್ಣ ಕೇನೂರು ಖಂಡಿತ ಇತ್ತದ ಎಂಕ್ಲು ತುಲೆ ಎಂಕ್ಲಿತ್ತೆ ಹೊಸ ಜವನೀರ್ ಬೈದ ಎಂಕ್ಲಿಗೆ ಹಿರಿಯಕ್ಲು ಮಲ್ತಿದೆ ಪಂಕ್ತೇರಿ ಇಂಚನೆ ನಿಕ್ಲು ಚಾಕ್ರಿ ಮಲ್ತೊಂದು ಬೋಡೊಂದು ಅವೇ ನಿಟ್ಟೆ ಎಂಕ್ಲಲ್ಲಿ ಅವೇ ಚಾಕ್ರಿ ಮಲ್ತೊಂದು ಬೋಪ ಪಂಡ ಎಂಚ ಪಂಡ ಪೂರ್ವ ಕಟ್ಟಕಟ್ಟಲ ಪ್ರಕಾರ ಎಂಚಿನ ನಡತೊಂದಿದ್ರೆ ಅವು ಅಂಚನೆ ನಡಪೋಡು ಆಯ್ತು ಒವ್ವೇ ಒಂಜಿ ಬದಲಾವಣೆಲ ಬರಿಯರ ಬಲ್ಲಿ ಬಂಪುನ ಒಂಜಿ ಆಸೆ ಇತ್ತೆ ನಮ್ಮ ದೈವದ ಕಲಟ್ ರವಿಶಣ್ಣ ಈ ಗಡಿಬತ್ತಿನಕಲು ಇಪ್ಪೇರು ಇತ್ತ ಈರೊಂಜಿ ಮಲ್ಲ ಪ್ರೊಫೆಸರ್ ಒಂಜಿ ದೈವದ ಕಲಕ್ಕೆ ಹೋನಾಗ ಕೆಲವು ಜನಕ್ಲೆಗೆ ಇಪ್ಪುಂಡು ನಮ್ಮ ಈ ಸ್ಥಾನಡುಲ್ಲ ನಮ್ಮ ಅಕ್ಲೆಗೆ ದಾಯ ಗೌರವ ಕೊಡು ಬನ್ಪನ ಅಂಚಿತ್ತನವಲ್ಲ ಘಟನೆ ನಡಪುನುಂಡೆ ರವಿಶಣ್ಣ ಇಚ್ಚಿ ಪಂಡ ಎಂಕ್ಲು ಇತ್ತ ಯಾನ್ ಚಾಕ್ರಿ ಮಲ್ಪುನ ಈ ಕುಂಬಳೆ ಸೀಮೆಡ್ ಆ ಗುತ್ತದಕ್ಲೆ ಹೂವು ಮರ್ಯಾದೆ ಉಂಡ ಅವೇ ರೀತಿಯ ಮರ್ಯಾದೆ ಕೊರ್ಕೊಂಡು ಅವು ಗಂಧ ಪೂಲೆ ಕೊರ್ನಗಾದುಪ್ಪು ಅದನ್ನ ಅಲ್ಪ ಭಂಡಾರ ಜಪ್ಪನವಾಗಾದಿಪ್ಪು ಎಂಚೆಂಚಿನ ಕ್ರಮಕ್ಲುಂಡ ಅವು ಅವೇ ಕ್ರಮಕ್ಲು ಇತ್ತೆಗ್ಲ ನಮ್ಮ ಕುಂಬಳೆ ಸೀಮೆಡ್ ಅಂಚನೆ ನಡತೊಂದುಂಡು ಯಾನ್ ಚಾಕ್ರಿ ಮಲ್ಪುನ ಅಲ್ಪ ಯಾನ್ ಅಂಚಿತ್ತಿನ ಘಟನೆ ಯಾನ್ ತೂತಿನ ಒಲ್ಲ ಇಜ್ಜಿ ಸದ್ಯ ಅತ್ತ ಈರ್ ಪಣಪ ನಾವು ನಮ್ಮ ಸರಿಯಾದ ಪರಂಪರದ ಕಟ್ಟುಪಾಡು ಎಂಚೊಲ್ಲ ಊರುಗ ಅರಸುನ್ನ ದೈವದ ಕೊಡಿಯೇಟ್ ನಮ್ಮ ಚಾಕಿರ್ದಾಯನೆ ಆ ರೀತಿ ನಮ್ಮ ನಡಪುಡು ಬಾರಿ ಸರಿಯಾಯಿನ ಪಾತ್ರೆ ಬಂಡರು ಇತ್ತ ಪ್ರಸ್ತುತ ಎಕಡ್ದಿಂಚ ಚರ್ಚಾ ಒಂದುಂಡು ರವಿ ಅಣ್ಣ ಒಂಜಿ ಸಂಗತಿ ದೈವಾರಾಧನದ ಕಲ ಪುರ ಅಜತತ್ತು ಪೋಂದುಂಡು ಗಡಿಪತ್ತಿನಕ್ಲೆ ಪುರ ಗೌರವ ತಿಕ್ಕುಜಿ ಪಣ್ಪುನಂಚಿತ್ತನ ಪಾತ್ರೆ ಬರೋಂದುಂಡು ದಾದ ಬಣ್ಪರ್ನೆಕ್ಕೆ ಕಾರಣ ಪಂಡ ನಮೂನೆ ಆದಿಪ್ಪು ಅಜ ತಪ್ಪಿರ ಕಾರಣ ನಮೂನೆ ಆದಿಪ್ಪು ಪಂಡ ನಮ್ಮಲ್ಪನೆ ಈ ನಮ್ಮ ಇಂಚಿನ ಟೆಕ್ನಾಲಜಿ ಬರ್ತದ ಆದಿಪ್ಪು ಅಥವಾ ನಮ್ಮ ಒಂಜಿ ಹೊಸತನ ನಾಡೊಂದು ಪೋಪತ್ತೆ ಒಂಜಿ ಪರತ್ತನೆ ನಮ್ಮಡನೆ ಗಾದೆ ಉಂಡತೆ ನಮ್ಮ ಪರತ್ತನ ಇಲ್ಲ ಮುಗಿಪೆರ ಬಲ್ಲಿ ಅಂಚಿನ ಘಟನೆಲುಂಡ ಅತ್ತ ಎಕಡೊಂಜಿ ರವಿ ಅಣ್ಣ ಒಂಜಿ ಪ್ರಶ್ನೆಗೆಂಡರು ರವಿಣ್ಣ ಎಕಡದಾರು ಸುರತ್ಕಲ್ದಾರು ಇತ್ತೆ ಪೂರ ಸೋಷಿಯಲ್ ಮೀಡಿಯಾದ ಪ್ರಾಬಲ್ಯ ಬಾರಿ ಜೋರಾತಂಡು ನೆಕ್ಕ ಎಂಚ ನಿಯಂತ್ರಣ ಮಲ್ಪೊಲಿ ಅಂತ ಕೇಳಂತಳ್ಳೇರು ಪಂಡವೇ ನಮ್ಮ ಜವಾಬ್ದಾರಿಯುತವಾದ ನಡತೊಂದು ಬೋಂಡಿತ್ತಿಂದ ಸೋಷಿಯಲ್ ಮೀಡಿಯಾ ಅಕ್ಲಕ್ಲಿನ ಇತಾರ್ ಪನ್ನೋಲ ಪ್ರಶ್ನೆ ಸರಿ ಒಂಜಿ ಲೆಕ್ಕದುಂಡ ಅಕ್ಲಕ್ಲ ಇದು ಪ್ರಚಾರಕ್ಕೆ ತೊನ್ನೋಲ ಅದ್ಮಲ್ಲ ಸರಿ ಅತ್ತುನ್ ತೋಜುಂಡು ನಮ್ಮ ಪ್ರಕಾರ ತೂನ ಪೀರ ಪೋನಾಗ ಅಂಡ್ ಐನ ನಮ್ಮ ನಮೂನೆ ಟೆಕ್ನಾಲಜಿ ಪಂಡ ಫೇಸ್ಬುಕ್ ಅವಡು ವಾಟ್ಸಪ್ ಅವಡು ಐತೆ ನಮೂನೆ ಪಾಡೊಂದು ಬೋತು ಅವೇನೆ ನಮೂನೆ ಪ್ರಚಾರ ಪಡಿಸೊಂದು ಬೋಂಡ ಅದಕ್ಕೆ ಸರಿ ಅನಿಸೋನಲ್ಲ ಇಚ್ಚವುಲ ಸರಿ ರವಿಶಣ್ಣ ಮಸ್ತ್ ಪಾತೆರಿಯರು ನಮ್ಮ ಜಯರಾಮ್ ಶೆಟ್ರ್ ಇತ್ತೆ ನೆತ್ತ ಬಗೆಟ್ಟೆ ಪನ್ಪೇರಿ ಸೊಲ್ಮೇಲೆ ರವಿಶಣ್ಣ ಸೊಲ್ಮೇಲೆ ಇತ್ತೆ ಆರು ಪಣಪ ನಾವು ನಮ್ಮ ಹೊಸ ಜವಣರಿಗೆ ಈ ಬಗೆಟ್ಟು ತೆರಿಪವಡು ನಿಜವಾದ ಎಂಚಿನಕ್ಕೆ ಎಂಡ ಎಂಕುಲ್ಲ ಈ ದೈವ ಆರಾಧನೆ ಕಲ್ತನಿ ಎಂಕಲ್ ಹಿರಿಯ ಅಕಲ್ನಿನ ತೂತು ಮೊಕಲಾಲ್ ಕಪ್ಪುಣಗಣೆ ಐಕೆ ಕೆಂಬುಡು ನೀಡ್ತೈತಿ ಐತ ಗಂಧ ರೈತದಿ ಐತ ಮಾತ ಚಾಕಿರಿ ಮಾಡ್ತದೆ ಗಡಿ ಆಪುನೇಡ್ ದುಮ್ಮು 40 ವರ್ಷ ಎಂಬುಲ್ಪುದೈತೆ 40 ವರ್ಷ
ಗಡಿ ಎಂಕಲ್ನ ಕುಟುಂಬಕ್ಕೆ ಅಜಿಪತ್ತ ನೋಡಿಸೋದು ಬೊಕ್ಕಾಪಣಿ ದುಂಬಾಪುಜಿ ಎಂಕಲ್ ಒಂದು ಇತಿಹಾಸ ಅಜಿಪತ್ತೈದು ವರ್ಷ ಮಾತ್ರ ತೆರಿದಿನ ಮಟ್ಟದ ಎನ್ನ ಪತ್ತನೆ ಗಡಿ ಆನ ಪೂರ ಅಜಿಪತ್ತೈನ ಅಜಿಪತ್ತೆನಮ್ಮ ಎಲ್ಪ ಇಂಚ ಆತನ ಅಕಲಿಗೆ ಗಡಿ ಹಾಕಿನಿ ಎಂಕಲ್ ಇತಿಹಾಸ ಊರುಡ್ಲ ಬಂದ್ ಪೇರು ದಯಗಂಡ ಅಕಲಿಗೆ ಏ ಪ್ರಾಯ ಒಂದೇ ಗಡಿ ಆಪುಜಿ ಹಿಂದೆ ಇತ್ತೆ ನಮ್ಮ ದುಂಬುದಕ್ಲಿಗೆ ಕಲ್ಪದು ಕೊರಡು ಕುಲ್ಲ ಅವೇ ರೀತಿ ಕಲ್ತದಾರೆ ಎಂಚ ಗಂಧ ತರಿಪುನು ಎಂಚ ದೈವಗು ಗಿಂಡೆಡನಿ ಜೀಪಿ ಕೂಚಿಡ್ ನೀರು ದೀಪನೆ ವಾಪೂರ ಪೂಕ್ಲೆನ್ ದೀವೋಡು ಸಂಕ್ರಾಂತಿ ಕರಿಪುನ ಮೊಕಳು ಮಾತ ಜೋಕುಳು ಮೊಕಳು ಇದಕ್ಕೆ ವೇಲೆ ಪೋಯಡ್ಡಲ್ಲ ಸಂಕ್ರಾಂತಿಗೆ ಚಂಡೆ ಬೊಟ್ಟುನು ತಂಬಡ ಬೊಟ್ಟು ತಂಪಡ ಇತ್ತೆ ತಂಪಡ ಉಂಡೆ ಕೆಲವು ಇತ್ತೆ ಕೂಡ ತಂಪಡ ಮಾಯ ತಂಪಡ ಬೊಟ್ಟು ತಂಪಡ ಬೊಟ್ಟು ನೆಂಚ ಬೊಕ್ಕ ಒಂಜಿ ಪ್ರಸಾದ ಕೊರ್ನಗೊಂಜಿ ಗಂಧ ಕೊರ್ನಗ ಅರಿಕೆ ಮನ್ಪು ನೆಂಚ ಅತೆ ಒಂದು ಬಾರಿ ಒಂದುಲೊಂಜಿ ಕಲೆ ನಿಗ್ಲೆ ಗತೆ ಸಮಾಧಾನ ಆಪುಂಡು ತೃಪ್ತಿ ಆಪುಂಡು ಒಂಜಿ ಕರೆ ಕಾತಂದು ನಮಸ್ಕಾರ ನಮಸ್ಕಾರ ಪಾತಿರ್ಲೆ ನಮಸ್ಕಾರ ನಮಸ್ಕಾರ ಅಣ್ಣರೇ ಪನ್ಲೆ ಇರ್ನ ಟಿವಿದ ಸೊರಣಂತೆ ಕಮ್ಮಿ ಅಲ್ಪಲೆ ಅಪ್ಪಾಗ ಪಾತೆರಕೇನುಂಡು ಇರ್ನ ಟಿವಿ ವಾಲ್ಯೂಮ್ ಇಂಗ್ಲಿಷ್ ಇಡವನ್ ಬಂಡ ಅಜ್ಜ ಇತ್ತೆ ಗೊತ್ತಿನಾರೆ ನಮಕ್ ಗಡಿಪತ್ತಿನಗ್ಲು ಗಡಿಪತ್ತುನ ಸುಲಭತ್ತೆ ಗಡಿಪತ್ತಿನ ಬಂಡ ಒಂಜಿ ನುಡಿಕಟ್ಟುಂಡು ದೈವದ ಒಂಜಿಕಿದೆಟ್ಟು ಸಾವಿರಾರು ಕೈ ಕಂಜಿಪ್ಪು ಮಾತಕಿದೆಲ ಮಾತ ಕೈ ಕಂಜಲ ಬಸವೆ ಆಪುಜಿ ಯೋಗೆತ್ತಿನಾಗ ಕಾಸಿತ್ತಿನಾಗ ಕಾಶಿ ಹತ್ತಿ ಯೋಗೆತ್ತಿನಾಗ ಕಾಶಿ ನೋಡುವ ನುಡಿಗಟ್ಲಿಕ್ಕೆ ಎಂಬ ಇತ್ತನಿಕುಲು ಪಂಡ ಆತು ಮಲ್ಲ ಇಡೀ ಕುಟುಂಬಗ ಒಂಜಿ ಯಜಮಾನ ಅದುಂತು ನಾವು ಅತ್ತಂಡ ಕುಟುಂಬದ ಎಡ್ಡೆ ಬಡಿಕೆ ಐಕೆ ಮಾತೆಕ್ಲ ನಿಕುಲು ಒಂಜಿ ದಾತಾರೆ ರಾದ ಅಪ್ಪಗ ನಿಕುಲ ಜವಾಬ್ದಾರಿಲು ಪೂರ ದಾತ ಇಪ್ಪುಂಡು ಜವಾಬ್ದಾರಿಲು ಇತ್ತೆ ಒಂಜಿ ಎಡ್ಡ ಕೆಲಸ ಹಾಕೊಂಡು ಅತ್ತನ ಒಂಜಿ ಕುಟುಂಬ ಒಂಜಿ ಪೊಣ್ಣ ಮದ್ಮೆ ಹಾಕೊಂಡು ಅಲ್ಪ ನಮ್ಮನ ಆಹ್ವಾನ ಮಲ್ಪುರೆ ಹಾಕೊಂಡು ಒಂಜಿ ಕುಟುಂಬದ ಹಿರಿಯರಂದಲ ರಡ್ಡನೆ ಗಡಿಪತನಾರಂದಲ ಪನ್ಪಿನ ಒಂಜಿ ರಡ್ಡೆ ಆಹ್ವಾನ ಮಲ್ಪೇರೆ ಅಲ್ಪ ನಮ್ಮ ಹೋದು ಮೇಲ್ವಸ್ವಾರನ ಪೂರ ನಮನೆ ತೋಡು ಭಟ್ರು ಇತ್ತೆಡ್ಡಲ ಆ ದಾರ ಹಾಪುಣ ಇತರ ಮಾತ ಮಲ್ಪುಣ ಐತ ಸಂಪ್ರದಾಯ ತುಂಬು ದಯಗೆ ಐಟಿ ಕೆಲವು ದಾರಾಯಣಕಲ ಕೆಲವು ಮಿಸ್ಟಿಗೆ ಹಾಕೊಂಡು ಅತ್ತ ಇತ್ತೆ ಭಟ್ರ ನಕುಲು ಬತ್ತೇರು ಒಂಜಿ ಕರೆನ ನಮ್ಮ 5 ವರ್ಷ ಐಟ್ ದುಂಬು ನಿಕುಲೆ ಮಲ್ತೊಂದಿದೆ ಅಂದಂದು ಅಪ್ಪಗ ನಿಕುಲು ಯಜಮಾನಿಕೆ ಮಲ್ತಂಡ ಅಪ್ಪಗ ಪೌರೋಹಿತ್ಯ ಮಲ್ತೊಂತನೆ ಅಪ್ಪಗ ಏರು ಮಲ್ತೊಂತೀನಿ ದಾರ ಬಂಡ ಒಂಜಿ ಗುತ್ತುಗೂ ಸಂಬಂಧಪಟ್ಟಿನ ಜಾಗಲುಂಡು ಆ ಜಾಗನ ತರ್ಪಡಾದೆ ಅವು ಒಂಜಿ ಒಂದು ಬಾಡಿಯರ್ ಎತ್ತನೆ ಎಂಜಿನ ಒಂಜಿ ಬೊಲ್ದು ಕುಂಟುಂಚ ಐಟಿ ಮೂಜಿ ಸೊತ್ತು ಬರ್ತದೆ ಅಂಚ ದಾರ ಸಂಪ್ರದಾಯ ಇಲ್ಲಲ್ ಮಾತ ಮಲ್ಪುಣ ಕ್ರಮ ತುಂಬುದ ಬೊಲ್ದು ಗುಂಟದ ದಲ್ಯಬಾರ್ದೆ ಕ್ರಮ ಅಂಚ ಅತ್ತು ಇತ್ತೆ ನಮ್ಮ ದುಂಬುದ ಕಾಲಡು ಊರದ ಮಡಿವಾಳೇರು ಬತ್ತದು ಮದುಮೆದ ಪೌರೋಹಿತ್ಯ ನಡಪಂತ ನಿಕ್ಲೆ ಯಜಮಾನಿ ಕಡೆ ಮಲ್ತೊಂತಾರೆ ಇತ್ತೆ ಮದಿಮೆದ ಜವಾಬ್ದಾರಿ ನಿಕ್ಲೆಗೆ ಉಪ್ಪುಂಡು ಮದಿಮೆದ ತೊಟ್ಲು ಬಾಡ್ನ ಆದಿಪ್ಪು ಅತನ ಬೇತೆ ಬೇತೆ ಪೊಡ್ತು ನಿಕ್ಲೆ ಯಜಮಾನಿ ಕಡೆ ಪೋಡು ಈ ಪೆದ್ದಿನ ಬೊಕ್ಕ ಸೈತಿನ ರಡ್ಡ ಅಮೆಕುಲು ನಂಗೆ ಭಾರಿ ಪ್ರಾಮುಖ್ಯ ಬರ್ಕೊಂಡು ಈ ಸಂದರ್ಭಡು ನಿಖಲ್ನ ಕುಟುಂಬದಕ್ಕಲ್ನ ಇಲ್ಲಡೆ ಪೆದ್ದಿನ ಆವಡು ಸೈತಿನ ಆವಡು ಏತು ದಿನ ತಾಮೇ ಕರಿದು ಬೋಡು ನಿಕಲು ಅವು ಬಂಡ 14 ಕರಿಯೋಡು 14 ಕರಿ ಅಂದ ನಿಕಲು ಪೋಯರ್ನೆ ಇಜ್ಜಾಡೆ ಗಡಿಬತ್ತಿನ ಪಿದಯಂಡ 7 ದಿನ ಇಲ್ಲಲ್ ಕುಳ್ಳೆರೆಜಿ ಇಲ್ಲಲ್ ಕುಳ್ಳೆರೆಜಿ ನೆತ್ತ ಬಗೆಟ್ ನಮ್ಮ ಪಾತೆರೆಗ ಸುತ್ತಕದ ಬಗೆಟ್ ನಮಸ್ಕಾರ ನಮಸ್ತೆ ನಮ್ಮೊಟ್ಟಿಗೆ ಕುಡುಂಬೂರು ಗುತ್ತಿನಾರ ಜಯರಾಮ್ ಶೆಟ್ರುಲ್ಲೇರಿ ಏರು ಪಾತೆರ್ನು ಒಲ್ತು ಪಾತೆರ್ನು ಮಲ್ಲೆ ರಿತೇಶ್ ಪಾತೆರ್ನು ಇವತ್ತು ನಾಡದ ಒಂಜಿ ಕಾರ್ಯತರಾದ ಪಾತೆರ್ನುಲ್ಲ ರಿತೇಶ್ ಅಣ್ಣ ಬಾರಿ ಖುಷಿ ಅಂಡ್ ನಮ್ಮೊಟ್ಟಿಗೆ ಕುಡುಂಬೂರು ಗುತ್ತಿನಾರ ಜಯರಾಮ್ ಶೆಟ್ರುಲ್ಲೇರು ದೈವಾರಾಧನೆದ ಬಗೆಟ್ ಗಡಿಕಾರ್ಯರ್ನಕಲ್ನ ಪಂಡ ಗುತ್ತಿನಾರ್ನ ಜವಾಬ್ದಾರಿ ಬಾರಿ ಮಲ್ಲ ನಮಾರ್ಡ ಪಾತೆರ್ರೆ ಅಂದ್ರೆ ಅನ್ನ ಒಂಜಿ ಎಲ್ಲೆ ಪ್ರಶ್ನೆ ಅದಾವನ್ನಾಗ ಒಂಜಿ ತುಳುನಾಡದ ದೈವಲೆಗ್ ಒಂಜಿ ಕಲೆಗಾರನಿಗಿತ್ತಿನ ದೈವದ ಶಕ್ತಿಲೆಗ್ ಒಂಜಿ ಮರ್ಯಾದೆ ಬಂತಿನ ಮತ್ತೆ ನಮ್ಮ ಪೆದ್ದೆ ಅಪ್ಪೆನೆಟ್ಲ ಜಾಸ್ತಿ ಮರ್ಯಾದೆ ನಮ್ಮ ಕೊರ್ಪ ಅಂದ್ರೆ ಅಂಜಾದುಪ್ಪನಗ ನಮ್ಮ ಈ ಮಾನ ಮರ್ಯಾದೆ ತೆತ್ತಿಲಕ ನಮ್ಮ ಈ ಸೋಷಿಯಲ್ ಮೀಡಿಯಾಡು ಇಟ್ಲ ನಮ್ಮ ಪಾಡ್ದವೇನು ಪುಡೋರಿ ಅಪಹಾಸ್ಯ ಮಲ್ಪುನು ಆ ಅಪಹಾಸ್ಯನು ತೂದ್ರ ನಮ್ಮ ಕಣ್ಣು ತೂವಂದಿಲ್ಲಕ ಮನಿಪಂದ್ರೆ ಫುಲ್ಲುನು ನಮ್ಮರ ದಾಪನಂಚಿನ ಮಲ್ಲ ಮಲ್ಲ ತಪ್ಪುಲು ನಮ್ಮ ದಾಪಿನ ಮಲ್ಲ ಮಲ್ಲ ತಪ್ಪುಲು ಈ ದೈವದ ಕೊಡಿಯಡಿಟ್ಟು ಬೆನ್ಪುನಕುಲಾವಡ ತನ್ನ ದೈವದ ಕೊಡಿಯಡಿಟ್ಟು ಉಪ್ಪುನಂಚಿನ ಭಕ್ತರಾವಡು
ಈ ಒಂಜಿ ಕೃತ್ಯ ಆನಾಗ ದಾಯಗಿ ದಾಲ ಮಣಿಪುಜೇರು ಅಲ್ಲೇ ಆರು ರಿತೇಶ್ ಎರಡು ಪನ್ಪನೆ ಸೋಷಿಯಲ್ ಮೀಡಿಯಾಡ್ ಪೋಪುಂಡು ಆ ದೈವಾರಾಧನೆ ಸೋಷಿಯಲ್ ಮೀಡಿಯಾ ನಿಂದನೆ ಮಲ್ಪೇರು ನಿಂದನೆ ಮಲ್ತಿನ ಸಂದರ್ಭಡು ದಾಯ ಗಡಿಪತ್ತಿನಕಲು ಆಕಲ್ ಮಕ್ಕಳು ದಾಲ ಮನಿ ಪೂಜೆರು ಒಂದು ದಾಯಗ್ ನೆತ್ತ ಬಗ್ಗೆ ಇಡೀ ತುಳುನಾಡಿಗೆ ದೈವೋಲ್ವಂಡ ಒಂಜಿ ಶಕ್ತಿ ತಿಲಗ ಆ ದೈವ ಇತ್ತಿನದ ಪಕ್ಕ ದೇವೇರು ಬಂದ ನಂಬ ನಮ್ಮ ದೈವ ಫಸ್ಟ್ ದೈವೇರ ಪಕ್ಕ ನಮಗೆ ಅಂಚಾದ ಪನಗ ದೈವಗ್ ನಿಂದನ ಅನಗ ನಮ್ಮ ಇಡೀ ತುಳುನಾಡು ಎಲ್ಲ ಕೊಡು ಐತೆ ಜಾತಿ ಭೇದ ಪೂರ ಬಲ್ಲಿ ಎನ್ನ ಪ್ರಕಾರ ಖಂಡಿತ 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 ಆಂಡಲ ಏರಲ ಮನಿ ವಿಜಯನಕ್ಕೆ ದೈವ ಅನ್ನಗ ನೆದ್ದು ತುಂಬ ಇರಗ್ಲ ಗೊತ್ತಪ್ಪು ಒಂಜಿ ದೈವ ನಿಂದನೆ ಅನಗ ಸ್ವರಲಕ್ಕಾದಿನಕ್ಕಿನ ಒಂಜಿ ಇಲ್ಲಿಯ ಸಂಘಟನೆ ಮಾತ್ರ ಅಂದ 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 ಅಂಡ ಕೆಲವು ಜನ ನಿಗ್ಲೊಟ್ಟಿಗೆ ಬೈದೇರ ಅಂದತೆ ಸ್ವರಲಕ್ಕಾರೆ ಒಂಜಿ ಸಂಘಟನೆದ ಬಕ್ಕ ಒಂಜಿ ಸಾಹಿತ್ಯ ಅಕಾಡೆಮಿಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಲ ಸೇರ್ದು ಮಲ್ತಿನ ದಿನ ಒಂದೇ ಸ್ವರ ಲಕ್ಕದೇರ ಅಂದೆ ಅಂದೆ ಬೊಕ್ಕ ಏರ್ಲ ಲಕ್ಷ ನೆಟ್ಟಿಯನ್ನು ಏನ್ ದಾಯ ಪಾತೆರಂದುಲ್ಲೆ ಬಂದಾಗ ಈ ವಿಷಯ ಸುಮಾರು ಜನದ ದೈವಗೂ ಸಂಬಂಧಪಟ್ಟಿನ ಮಲಮಲ್ಲ ವ್ಯಕ್ತಿ ಇಲ್ಲ ಏನು ಖುದ್ದಾದಬಹುದು ಪಾತ್ರದ ನಿತೇಶಣ್ಣ ಇರ್ನ ಪಾತೆರಗೊಂಜಿ ಸಮರ್ಪಕವಾಯಿನ ಉತ್ತರ ಕೊರ್ಪೆ ಒಂಜಿ ಪೊರ್ತುಡು ವಿಮಾನ ಪತನಾಂಡ್ ವಿಮಾನ ಪತನ ಆಯ್ನಂಚಿತ್ತನ ಸಂದರ್ಭ ಭಯಂಕರ ಮಾಧ್ಯಮಲಡು ದೈವನಿಂದಾಂಡ್ ಆ ಸಂದರ್ಭ ಆ ದೈವನೊಂದಿಗೆ ತಿಗಲೆ ಗೊತ್ತಿನ ಮಾಧ್ಯಮ ಇತ್ತನ ನಮ್ಮ ಟಿವಿ ಆ ಪುರ್ತುಡು ದೈವ ನಡೆಬೊಕ್ಕ ಚಾವಡಿ ಕಾರ್ಯಕ್ರಮ ಏನನ್ನ ಲೆಪ್ಪುಡದು ನಮ್ಮ ನೆತ್ತ ಗುರುಕಾರು ಶಿವಶರಣ್ ಶೆಟ್ರ್ ಅಂಚನೆ ನವೀನ್ ಶೆಟ್ರ್ ಅವನ್ ಲೆತ್ತದ ಆ ಕಾರಡು ಮಲ್ತೇರು ಐದು ಬೊಕ್ಕ ದೈವಾರಾಧನೆ ಪಂಡ್ಪುನ ಮಾತಿರೆಗಲ ಒಂಜಾತ್ ದಾದ ಪಂಡ್ಪುನ ಒಂಜಾತ್ ಜಾಗೃತಿ ಆಪಲಕಾತಂಡ ಪೂರ್ತಿ ತಿರುದಿನದ ಪಂಡ್ಪೂಜೆ ನಮ್ಮ ಒಂಜಿ ಸಾರುಡು ಒಂಜಿ ಪಾಲ ಆದಿಪ್ಪು ಅಂಚೆ ಪ್ರಯತ್ನ ಮಲ್ತುಂಡು ಬಾರಿ ಎಡ್ಡೆ ಪಾತೆರೆ ಪಂಡರು ಅಣ್ಣ ಇರೆಗು ಸೊಲ್ಮೇಲು ಆರು ಪಂಡ್ಪನೆ ನಮ್ಮ ಮಾಧ್ಯಮಡು ನಮ್ಮ ಬಗ್ಗೆ ದೈವಾರಾಧನೆಗೆ ನಿಂದೆ ಅನಗ ಅವಹೇಳನ ಅನಗ ದಾಯ ಗಡಿಪತ್ತಿನ ಕುಲು ದಾಯ ಮುಕುಲ್ಪುರ ಉತ್ತರ ಕೊರ್ಪುಜೆರು ಪಂಡ್ಪನ ಪ್ರಶ್ನೆ ಗಡಿಪತ್ತಿನ ಕುಲು ಅತ್ತಂಡ ಗುತ್ತು ಬರಿಕೆದ ಕುಲು ಅತ್ತಂಡ ದೈವ ನಡಪವನ ಕುಲು ಪೂರ ಮಣಿಪಂದ ಕುಲುವೇರು ಖಾಲಿ ಒಂಜಿ ಸಂಘಟನೆ ಒಂಜಿ ರಡ್ಡು ತರೆಕುಲು ಗಲಾಟೆ ಮಲ್ಪನ ಪರಿಸ್ಥಿತಿ ಆತಂಡ ಪನ್ಪನ ದಾದ ಪಂಡ್ಪರ ನೆಕ್ಕೀರು ನಿಜವಾದ ಎಂಚಿನದಕ್ಕೆಂಡ ಈಗ ಬೆಂಬಲ ಕೊರೋಡು ಗಡಿಪತಿ ನಕಲು ಮಾತ ಜನಕಲು ಬೆಂಬಲ ಕೊರ್ನೇ ಒಂಜಿ ಸಕ್ಸಸ್ ಇರ ಕಾರಣ ಖಂಡಿತ ಅದು ಪುನಃ ನಮ್ಮ ಮಿತ್ತಗ ಐಕ್ ಮಾತ ಒಂಜಿ ಅಂಚನೆ ದಾಲ ಬತ್ತನ ಸಹಕಾರ ಕೊರ್ಪಾರ ಬಕ್ಕೊಂಜಿ ದಾದಕೆಂಡ ನಿಕುಲು ಗಡಿಪತಿನ ಆರಾಧಿತ್ತೊಂದು ಕಲಕ ಜತ್ತು ಬಾಯರ ಆಪುಜಿ ಒಂಜಿ ಒವೆ ಗಲಾಟೆಗೆ ನಮ್ಮ ಪೋಪನಲ್ಲಿ ಕೆಚ್ಚಿ ಪೆಟ್ಟು ಗಲಾಟೆ ನ್ಯಾಯ ತಕರಾರು ನಿಕುಲು ಪೋಯರಜ್ಜಿ ಅಂಚಿತ್ತಿನಕ್ಕೆ ಬರ ಪೋಯರಜ್ಜಿ ಬೊಕ್ಕೊರಿ ಮಲ್ಪುನಗ ಅಕಲಿನ ಸಮಾಧಾನ ಮಲ್ತೊಂದು ಸರಿಸಾದಿಡ ಅಂಚ ತಿಂಚ ಪಂಡ್ ರೀತಿ ದಿಗ್ದರ್ಶನ ಕೊರ್ಪುನ ಮಾತ್ರ ನಿಕಲ ಜವಾಬ್ದಾರಿ ಆಂಡ ಆ ದೈವಾರಾಧನದ ಈರ್ನ ಬಾಕಿದ ಜನ ಮಂದ ಐಕಂಜಿ ಸಾಕಾರ ಮನ್ಪೊಲಿ ದುಂಬುದ ದಿನೊಕ್ಕಲಿಡ್ಲ ನೆತ್ತ ಬಗ್ಗೆ ದೈವದ ಕಲ ನಮ್ಮ ಕಟ್ಟದು ಅಂಚಿತ್ತಿನ ಅನಗ ನಮ್ಮ ಐಕ ಉತ್ತರ ಕೊರ್ಪರು ಪಂಪನ ಪಾತೆರ ಪಂಡರು ಸೋಲ್ಮೇಲು ನಮ್ಮೊಟ್ಟಿಗೆ ಕರೆಗಾತಂದ ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ತೆ ಸರ್. ಏರ್ ಪಾತೆರ್ನು ರಾಮಣ್ಣ ಬಿಳಿಂಜ ಪನ್ಲೆಣ್ಣ ರಾಮಣ್ಣ ಕತ್ತಲು ಸರ್ ಬಾರಿ ಸಮಯ ಇರೇನು ತೋಡು ಮಂಜಿ ಬರೋಡು ಮಂಜಿ ಅಂದು ಆಚೆ ಇತ್ತು ನಾನು ಫೋನ್ ದಲ್ಲ ತಿಕ್ಕಾರೆ ಅಣ್ಣ ಪನ್ಲೆಣ್ಣ ಪನ್ಲೆ ಯಾನ ಬಂಟ್ವಾಳ ತಾಲೂಕು ನಲಿಕೆಯವರ ಸಮಾಜ ಸೇವಾ ಸಂಘದ ಮಾಜಿ ಅಧ್ಯಕ್ಷ ಪನ್ಲೆಣ್ಣ ಪನ್ಲೆ ಬಾರಿ ಸಂತೋಷ ಅಂಡ ಪನ್ಲೆ ಎಂಚೊಲ್ಲರಣ್ಣ ದೈವಾರಾಧನದ ಬಗ್ಗೆ ಬಂದ ಎಲ್ಲಿ ಅಲ್ಲಿ ಸಜೆಷನ್ ಇರುತ್ತೇನೆ ಸರ್. ಪನ್ಲೆ ಪನ್ಲೆ ಈ ದೈವಲನ್ನು ಕೂಡ ನಮ್ಮ ಮಾತೆಲ್ಲ ಏಕವಚನದು ಲಿಪ್ಪೇರು ಕೊಡಮಾನದ ಕಲ್ಲೊಟ್ಟಿ ಆಲಂಬಲಂದು ಐಕ್ വേണ്ട മൂലോടെ ഭക്തിಯಿಂದ ಅದು ನಮ್ಮ ಸಂಸ್ಕೃತಿ ಅಂಚೆನೆ ಉಂಡ ಅಂತ ಕೊಂಚಿ ತಿಳಿಯುತ್ತೇನೆ ಸರ್. ಇತ್ತೆ ದೈವಳೇನು ಪೂರ ನಮ್ಮ ಏಕವಚನ ಲೆಪ್ಪ ಕೆಲವು ಕಡೆ ದೇವರೆಲ್ಲ ಏಕವಚನ ಲೆಪ್ಪುನ ಪರಿಸ್ಥಿತಿ ಉಂಡನ್ನಿರುತ್ತೆ ಕೆಲವು ಕಡೆ ಲೆಪ್ಪುನಾಗ ಮಸ್ತ್ ಕಡೆ ಉಂಟು ಐಕ್ ಇತ್ತೆ ದಾದಾತುಂಡು ಗೊತ್ತುಂಡೆ ಅಣ್ಣ ಈ ಸಮರ್ಥನೆನೇ ಬದುಕಾತಂಡು ಇತ್ತೆ ಏಕವಚನ ಲೆಪ್ಪುನೆಲ್ಲ ಸಮರ್ಥನೆ ಮಲ್ಪೇರು ಎಂಚೆಗೆಂಡ ಮಸ್ತ್ ಮುಟ್ಟ ಇತ್ತಿನಕ್ಲೇನು ನಮ್ಮ ಏಕವಚನ ಲೆಪ್ಪುನು ಕೆಲವು ಜನ ಅಪ್ಪೆಮ್ಮನ್ಲ ಏಕವಚನ ಲೆಪ್ಪುನ ಕೆಲವು ಪ್ರಾದೇಶಿಕವಾದ ಪಾತ್ರೆಗಳುಂಟು ಕೆಲವು ಮರ್ಗಿಲ್ಡು ಇನಿಕ್ಕಲ ಏಕವಚನ ಅಪ್ಪೆಮ್ಮನ್ ಲೆಪ್ಪುನುಂಡು ಬೊಕ್ಕ ಆ ರೀತಿ ನಮ್ಮ ವಾಡಿಕೆಡು ಬೈದುಂಡು
ಬೊಕ್ಕೊಂಜಿ ರಾತ್ ದಾದಕೆಂಡ ನಿಜವಾದ ಅವಳೊಂಚೂರು ತತ್ತದುಂಡು ನಮ್ಮ ದೈವ ದೇವರಿಗೆ ಸಮಾನವಾದ ಗೌರವ ಕೊರಡು ಅತೆ ಬಹುವಚನ ಲಿಪ್ಪೋಡು ಸರಿ ಅಂದ ಅಂದ ಅಂತ ಈರು ಪಣ್ಣವು ಸರಿ ಅಂಡ ಹಂತ ಹಂತವಾದ ಒಲ್ತು ಶುರುವಾವಡಿಗೆಂಡ ನಮರ್ದು ನಮರ್ದು ಶುರುವಾದ ನಮ್ಮ ದೈವನ ಅಪ್ಪೆ ತಮ್ಮಲೆ ಅಂಡ ನಮ್ಮ ಹೆಚ್ಚಿನ ಕಡೆಗೆಂಡ ದೈವಲೆಡ ನಮ್ಮ ಅಧಿಕಾರವಾನಿಡ ಪಾತಿರ್ಬ ಎನ್ನ ಅಪ್ಪೆ ಎನ್ನ ತಮ್ಮಲೆ ಈ ಕಾಪೋಡು ಪಣ್ಪನ ರೀತಿಡ್ ಪಣ್ಪ ಅಂಚಾದ ಅವೊಂಜಿ ಮುಗ್ಧತೆದ ಬೊಕ್ಕ ನಮ್ಮ ಬಾಂಧವ್ಯದ ಸಂಕೇತ ಅದು ಏಕವಚನ ಪಾತಿರ್ಬ ಬಾರಿ ಸರಿಯಾಯಿನ ವಿಷಯ ಪಂಡೇರು ಸೊಲ್ಮೇಲೆ ಅಣ್ಣರಿಗೆ ಸೊಲ್ಮೇಲು ಅವು ದೈವೋಗುದಾಯಕೆಂಡ ದುಂಬುದಾಕುಲೊಂಜಿ ಪುರುಷ ಪ್ರಧಾನ ಪನ್ಪಿನ ಒಂಜಿ ಐ ಒಂಜಿ ಜವಾಬ್ದಾರಿ ಕೊರಿಗೇರಿ ಆನನ ಸ್ಥಾನಮಾನ ಕೊರಿಗೇರಿ ಹೊರನೆಡ್ದಾದರ ಅವು ಪಿಲ್ಚಂಡಿ ನುಜುಮಾದಿ ಅವು ಜಾರಂದೆ ಪನ್ಪಿನ ಬರ್ತೀನಿ ಅವು ದನದ ಕ್ರಿಯಾಕಲೆಗಳ ಅವೇ ಬರ್ತಾನೆ ಆಯಂಬೆ ಬಂದು ಪಾತಿಯವ್ರನ್ನ ಬರ್ತಾನೆ ನಿಜವಾದ ಅಂಚ ಆಯರ ಬಳ್ಳಿ ಅವು ನಮ್ಮ ದೈವ ದೇವರಿಗೆ ಬಿಲೆ ಕೊರಪ ನಮ್ಮೊಟ್ಟಿಗೆ ಇತ್ತೆ ಕಿಶನ್ ಕೋಟ್ಯಾನ್ ಪಂಪನಾರ ಪಣ್ಣಂದಲ್ಲೇರು ಬಾರಿ ಎಡ್ಡೆ ದೈವದ ಕಲ ಪಂಪಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡ್ದು ಬರೋದುಂಡು ಕೊರೋನಾ ಪಂಪಿನ ಮಾರಿ ಸೀಕ್ ಉಂಡು ಈ ಸಂದರ್ಭಡು ಆಟಿ ಬರ್ಪುನ ತಿಂಗೊಳ್ಡು ನಮ್ಮ ಐತ ಬಗೆಟ್ ದಾದ ವಾರೀತಿದ ಸೀಕ ಸಂಗಡ ಗಿಡಪೊಲಿ ಪಂಪನವೆಲ್ಲ ಆರಂಜಿ ನಮಗೆ ಮಾಹಿತಿ ಕೊರಡು ಅಂತ ನಂಗೆ ಪಾರ್ತಾರೆ ಅಂಚನೆ ರೂಪೇಶ್ ಶೆಟ್ರ್ ನಕ್ ಎಡ್ಡೆ ಪುನ ಬಯಕತೀರ ಅಂಚೆ ನರೇಶ್ ಶೆಟ್ರ್ ಬಾರಿ ಸೋಕುದ ಪಾತೆರ ಬರೋದುಂಡು ಅಂಚನೆ ಸಂದೀಪನ್ನೆ ಪಿರೌದ ಕಾಲುಡು ದೈವಾರಾಧನೆಡೆ ಕೇಪುಲ ಪೂಕು ಇತ್ತಿನ ಪ್ರಾಮುಖ್ಯತೆ ಇತ್ತೆ ಮಲ್ಲಿಗದ ರಾಶಿಗಾತಂಡು ನೆಕ್ ಗುತ್ತಿನಾರನ ಅಭಿಪ್ರಾಯ ಏನೊಂದಲ್ಲೇ ನಮ್ಮ ಸಂದೀಪ್ ಶೆಟ್ರ್ ನಿಜವಾದ ಅಂಚಿನ ದೈವಗೂ ಶ್ರೇಷ್ಠವಾಯಿನ ಪೂವೇ ಕೇಪುಲ ಪೂ ಇತ್ತೆ ಎಂಕಲ್ ನಾವಳು ಇನ್ನಿಲ ಕೇಪುಲ ಪೂಜೆ ಅಂದ್ರೆ ಪೂಜೆ ಅಡ್ಕದ ಪೂ ಬಂಡ ಕೇಪುಲ ತೋಟದ ಪಾಲೆ ಬಂಡ ಪಿಂಗಾರ ಮಲ್ಲಿಗೆ ಅಂಚ ಅಂದಕ್ಕೆ ಕೆಲವು ಜನಕ್ಕೂ ಪರಕೆ ಪತ್ತೊಂದು ಬರ್ತೀನಿ ಮಲ್ಲಿಗೆ ಐನು ಪಾಡುಂಡಲ್ಲ ಕೇಪುಲ ಪೂಜೆ ಅಂದ್ರೆ ಆರಾಧನೆ ನಮ್ಮ ಮಲ್ಪೂಜ ಎಂಚಿನ ಇತ್ತಲ್ಲ ಮೂಲದ ಕೇಪುಲ ಪೂ ಒಂಜಿ ತೊಡುಮೆ ಅಲ್ಲ ನಂಗೆ ಬೋರ್ಡ್ ನಮ್ಮ ಕರೆಗಾತಂದು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಅಣ್ಣರೇ ಏರ್ ಗಂಗಾಧರ ಶೆಟ್ರು ಬಜ್ಪೇರಿ ಪಾತ್ರ ನಮಸ್ಕಾರ ಗಂಗಾಧರ ಅಣ್ಣ ನಮಸ್ಕಾರ ಪನ್ಲೆ ನಮ್ಮೊಟ್ಟಿಗೆ ಕುಡುಂಬೂರು ಗುತ್ತಿನಾರು ಜಯರಾಮ್ ಶೆಟ್ರುಲ್ಲೇರು ನಮಸ್ಕಾರ ಅಣ್ಣ ನಮಸ್ಕಾರ ಗಂಗಾಧರ ಬನ್ನಿ ನಮಸ್ಕಾರ ಜಯರಾಮ್ ಶೆಟ್ರ ನಮಸ್ಕಾರ ಅಣ್ಣ ನಮಸ್ಕಾರ ಬನ್ನಿ ಯಾನೆ ಗಡಿಕಾರೆ ಗಡಿಗೆ ಎಂಚ ಪುಣಿನ್ ಪಂಡ್ ಒಂಜಿ ಎಂಕಲೆ ಊರ್ದ ಒಂಜಿ ಕಟ್ಟುನಿ ಅನ್ನಿಕ್ಕಿಲ್ದ ಪಂಪ ಪನ್ಲೆ ಅಗತ್ಯ ಬನ್ಲೆ ಬಾರಿ ಖುಷಿ ತುರುಟು ದೇವಸ್ಥಾನ ದೇವಸ್ಥಾನದ ಬೋದು ಕಲಶ ನೀರು ಮೀಪುದು ಮೀದು ఆయన బిర్దుడు లెటోంబరుడు ఇల్లడి బిర్దుడు లెటోంబರ್ತದೆ ಅವಳು ಬ್ರಹ್ಮ ಕಲಶ ಒಂದು ಧರ್ಮನೇಮ ಅದು ಹಲೋ ಪಲ್ಲೆ ಧರ್ಮನೇಮ ಅದು ಮುಗ ಎರ್ದು ಆಯ್ಗೆ ಗಡಿ ಅವಡು ಮುಗ ಎರ್ದು ದೈವ ಮುಗ ಏರ್ದು ಪುನಃ ಗಡಿ ಕೊಡ್ತಾನೆ ಮುಗ ಎರ್ದು ಗಡಿ ಅವಡು ಹಲೋ ಗಡಿ ಕೊರ್ಪುನ ಕ್ರಮ ಎಂಚನ್ನ ಮುಗ ಏರ್ದು ಪುನಃ ಗಡಿ ವಾ ರೀತಿ ಕೊಡ್ತೇವೆ ಗಡಿ ಕೊರ್ಪುಂಡ ఆయన ಒಂಜಿ ಪಜೆ ಪಾರ್ದು ಜೆಪ್ಪುಡಾವಡು ಈ ಕುಟುಂಬದಕ್ಕಳು ಆಗ ಕುಂಟು ಬಾಡೋಡು ಮೇಲ್ಗೆ ಬೊಲ್ದು ಕುಂಟು ಬಾರ್ದು ఆయన ಮೊಕ್ಕ ಭೂತ ಕಟ್ಟಿನ ಮೂಜಿ ಸರ್ತಿ ಲೆತ್ತರೆಂದ ಪುರಪು ಮೂಜಿ ಸರ್ತಿ ಐಟಿ ಲಾಸ್ಟ್ ಪುರಪ್ಪುಗು ಆಯ ಲಕ್ಕದು ಬರೋಡು 5 ರೂಪಾಯಿ ಬುಳಿಯ ಕೊರ್ಪುಣಿ ಒಂದು ಒಲ್ಪ ನಡಪು ನನ್ನ ಈ ಕ್ರಮ ಎಂಕಲ್ನ ಪುತ್ತೂರ್ದ ಅಂಚಿ ಪುತ್ತೂರ್ದ ಅಂಚಿಗೆ ಅಂಚತೆ ಒಂದು ಒಂಜಿ ಅಂಚ ನಡತಿನ ಒಂಜಿ ಕ್ಷೇತ್ರ ಬಣ್ಪರ ಎನ್ನವ ಅಂಜಿ ಬುದಾರೆ ಎಂಕಲ್ನ ಎನ್ನ ಅಜ್ಜಗೆ ಆತನ ಪುತ್ತೂರು ವಾಕ್ಷೇತ್ರದ ಗಡಿ ಅಣ್ಣವು ವಾಕ್ಷೇತ್ರವು ಕನಲ್ದಾಯ ಮಾಕಾಲಿ ಬಂದ ಕನಲ್ದಾಯಲ್ಲಿ ಕನಲ್ದಾಯ ಮಾಕಾಲ್ದಿ ಅಂದೆ ಅಂದ ಒಲ್ಪ ಗಡಿ ವರ್ತನಾರು ಮಾಕಾಲ್ದಿ ಅಜ್ಜರ್ನ ಪುದಾರೆ ನಾರ್ನಪ್ಪ ಶೆಟ್ರು ಬಂದದು ಅವು ನಾರ್ನಪ್ಪ ಶೆಟ್ರ ಆರ್ನ ಪುದಾರೆ ಅರೆಗೆ ಗಡಿತ ಪುದಾರ್ದ ಎಣ್ಣರೆ ನಾರ್ನಪ್ಪ ಶೆಟ್ರಿಂದೇ ದೈವ ಲೆಪ್ಪುನತೆ ಗಡಿ ವರ್ತನೆ ನಾರ್ನಪ್ಪ ನಾರ್ನಪ್ಪ ಎಂದಲೆ ಪುನತೆ ಅರೇನು ಪುನತ್ತ ಲೆಕ್ಕ ಜೆಪ್ಪುಡದು ಐದು ಬೊಕ್ಕ ದೈವ ಲಕ್ಕದು ಒಂದು ಕೊರ್ಪುನೆ ಅತೆ
అంత పండగ ఒలిత పజావుడు ఒలిత పజ పాడు ఒలిత పజెట్టారు అని చెప్పుడావుడు కుటుంబదకులు పూర ఇక బొల్దు కుంటు పడారండు ఓహో ఓహో ఆహా దొమ్ము ఎంత అంత దొమ్ము తూతాను పండగ ఐదు ఒక్క దైవం ఎప్పుడు పూజ సర్తిలు ఎప్పుడు ఓహో అయితే మూజి సర్తిలు ఎప్పుడు ఆయన యొక్క ఆ మూజిన పురప్పులు ಕೊಂದರ್ಪುಣಿ ಓಹೋ అయితే ಅಂತಾರಿಗೆ ಸಾವು ಬಾಲ ಕರ್ತನಂದದೆ ಹಲೋ ಪಲ್ಲೆ ಇತ್ತೆ ಪುರ ಇತ್ತೆ ಬಣ್ಣದ ಎಣ್ಣೆ ಪುರ ದಶಪಾದ ಮಲ್ಪುಡತ್ತ ಮಾನಿಡ ಬೊಕ್ಕ ರಜ್ಞದಾದನಗ ಗಡಿಗಾರೆ ಗಡಿ ಆಯ್ನ ಭೂತಕ್ಕೂ ಇತ್ತೆ ಪೂಜಾರ್ಲು ಪೂವು ಕೊಡತ್ತದು ಮುಟ್ಟ ಹೊಡರಿಡ ಭೂತಕ್ಕೂ ಗಡಿ ಬರ್ತನಾರು ಪೂವು ಪಾಡ್ನತ್ತು ಗಡಿ ಬರ್ತನಾರು ಪೂಜಾರಿ ಕೊಡತ್ತದು ಪೂನಾರಿಡ ಮುಟ್ಟಾದು ಅಯ್ಯನ ಕೊಡೋದು ಪಾಡು ಗಡಿ ಬರ್ತನಾರು ಏನು ಬರ್ತದ ಭೂತ ಒಯ್ತೊಂದು ಹೋಗ್ಬಿಡಿತ್ತ ಭೂತ ಒಯ್ತೊಂದು ಪಾರಂಜಿ ಕೈ ಬರ್ತದೆ ಭೂತ ಬರ್ತದೆ ಅರಣ್ಯ ಪುಗೇಲ ಕೈ ಮಾಡೊಂದು ಅತನ ಕಾರಣ ಕೈಟ್ ಬರ್ತದೆ ಒಯ್ತೊಂದು ಓಪನಂಚಿನ ಒಂಜಿ ಸ್ಥಿತಿ ಬೈದು ನಿತ್ತ ದುಮ್ಮದಕ್ಕಲು ಮುಟ್ಟೆರಜ್ಜಿ ಭೂತ ಬರ್ತದೆ ಬಾರಿ ಎಡ್ಡೆ ವಿಷಯ ಬಂಡರಣ್ಣರೆ ಸ್ಥಿತಿ ಇಷ್ಟ ಉಂಟು ನಮ್ಮ ಭೂತದ ಅವಸ್ಥೆ ಎಂಚಿನ ಗೇಟ್ ಮರ್ಯಾದೆ ಉಂಟು ಗಂಗಾಧರಣ್ಣ ಈರೊಂದು ಎಡ್ಡೆ ವಿಷಯ ಕೊರಿಯರು ಈರ್ನ ಪುತ್ತೂರ್ದ ಪ್ರದೇಶದ ಕಟ್ಟುಪಾಡ ಅಂಚ ಕೆಲವು ಕಡೆ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಕೆಲವು ಕಡೆ ದೈವ ಕೈಟ್ ಪತ್ತುನ ಕ್ರಮ ಉಂಡು ಪದ್ನಾಜಿ ಕಟ್ಲೆದ ಪದ್ನಾಜಿ ನಾಟ್ಯೋಡು ಒಂಜಿ ನಾಟ್ಯೋಡು ದೈವ ಕೈಕೊರ್ಪುನ ಕ್ರಮ ಉಂಡು ಗಡಿಪತ್ತಿನಕ್ಲೆನ ದೈವನ ಮುಟ್ಟರೆ ಗಡಿಪತ್ತಿನಕ್ಲೆನ ಹೊರತಾದ ಬೇತಕ್ಲೆ ಇಜ್ಜಿ ಬಂಡ್ಪುನ ಕಟ್ಟುಂಡು ಪ್ರಾದೇಶಿಕ ಅಂದ್ರೆ ಈರ್ನ ಒಂದು ಕಟ್ಟುಪಾಡು ಬಾರಿ ಪೊರ್ಲುಲ ಬಾರಿ ಅದ್ಭುತಲ ಬಾರಿ ಶಾಸ್ತ್ರೋಕ್ತಲ ಬಾರಿ ಖುಷಿ ಅಂಡು ಗಂಗಾಧರಣ್ಣ ಸೊಲ್ಮೇಲಿರೆಗೆ ಸೊಲ್ಮೇಲು ಜಯರಾಮ್ ಶೆಟ್ರೆ ಗುತ್ತಿನಾರೆ ನಿಖಿಲ್ನಪುರ ಪುದರ್ ಬಂಡ್ರೆ ಬಲ್ಲಿ ಕ್ರಮ ದಾದಕೆಂಡ ಕುಡುಂಬದ ಗುತ್ತಿನಾರು ಬಂಡ ಎಂಕ್ಲೆಗೆ ಬಾರಿ ಹೆಮ್ಮೆ ಐಟ್ಲ ಯಾನಕ್ಕೆ ಎನ್ನ ಮಟ್ಟು ಈರ್ನಂಚಿತ್ತ ನಂಜಿ ಸಜ್ಜನಿಕೆದ ನರಮಾನೆ ಮಸ್ತ್ ಜನ ಗಡಿಪತ್ತಿನಗಳು ಮಾತೆಲ್ಲ ಎಡ್ಡಂತಿನಕುಲೆ ಈರೊಂಜಿ ಬಾರಿ ಸಜ್ಜನೆ ದುಂಬುಲ ಎಂಕುಲು ತೂತೆ ನಾನು ಈತೆಯಲ್ಲಿ ಎಪ್ಪುನಗಲ ಈರ್ನ ತಾರಬರಿಟ್ಟು ಬರೀರನ್ ತೂತಿನ ಗಡಿಪತ್ತೊಡ್ಡ ದುಂಬೆ ಯಾನಿರನ್ ತೂತಿನಾಯೆ ಅಂಜದ ಈರ್ನ ಬಗ್ಗೆ ಮಸ್ತ್ ಗೌರವಲುಂಡು ಅಭಿಮಾನಲುಂಡು ನಮ ನೆತ್ತ ಬಗ್ಗೆ ನಲ್ಲಾತ ಚರ್ಚೆ ಮಲ್ಪುಗ ಒಂತೆ ಕಡೆಸದ ನಮ್ಮ ದೈವದ ಕಲಕ ನಮ್ಮ ಬರ್ಕ ಆತನಿಟ್ಟ ಕಾತಂದಿಪ್ಪಲೆ పండినాల ఈ దొండెడావుడుందండ ఎన్నెను కోడెత్తావున జత్తికారే జయమల్పున ನೆನೆತಿಕಾರೆ ಶೀಘ್ರ ಮಲ್ಪುನ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನ ಎತ್ತಿನ ಕಲ ಇತ್ತಂಡ ಅವು ದೈವದ ಕಲ ಅಂಚಿತ್ತಿನ ದೈವದ ಕಲಕ್ಕೆ ಬರಂದುಳ್ಳ ನಮ್ಮ ಕುಡುಂಬೂರು ಗುತ್ತಿನಾರ ಗೌರವಾನ್ವಿತ ಜಯರಾಮ್ ಶೆಟ್ರುಲ್ಲರೆ ಪಾತಿರ್ಲೆ ನಮಸ್ಕಾರ ನಮಸ್ಕಾರ ಒಂದೇ ಟಿವಿದ ಸ್ವರನ್ನು ಕಮ್ಮಿ ಅಲ್ಪಲೆ ಹಲೋ ನಮಸ್ಕಾರ ಅಣ್ಣರೇ ಪನ್ಲೆ ನಮಸ್ತೆ ಏರ್ ಪಾತೆರ್ನ ಹೊಲ್ತರದು ಕಿಶೋರ್ ಪಾತೆರ್ನ ದೆಪ್ಪನಿ ನಮಸ್ಕಾರ ಕಿಶೋರ್ ಅಣ್ಣ ನಮ್ಮ ದೆಪ್ಪನಿ ಗೊತ್ತದ ಕಿಶೋರ್ ಶೆಟ್ರು ದಾದ ಪಂಡ್ಪರೆ ಇನಿ ಕೊಡೆ ಗಡಿಪತ್ತಿನಾರು ನಮ್ಮೊಟ್ಟಿಗುಲ್ಲರು ಗಡಿಪತ್ತಿನಕಲ್ನ ಜವಾಬ್ದಾರಿ ಸ್ಥಾನಮಾನ ಒಂದು ಪುರ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ದೈವದ ಕಲ ಐಟ್ಲ ಒಂಜಿ ಗುತ್ತಿನಾರೆ ನೆಂಚಿತ್ತನ ಒಂಜಿ ಕಾರ್ಯಕ್ರಮ ಪುಲ್ಲಾದ ಜನಕ್ರಿಗೆ ಒಂಜಿ ಎಡ್ಡೆ ಅಭಿಪ್ರಾಯ ಕೊರ್ಪಿನ ಕಾರ್ಯಕ್ರಮಕ್ಕೂ ನಮ್ಮ ಟಿವಿ ಬೊಕ್ಕನಿಕಲ್ನ ತಂಡೋಗು ಬಾರಿ ಕೃತಜ್ಞತೆ ಇಂಕು ಒಂಜಿ ವಿಷಯ ಬೋಡಿತ್ತಂಡೆ ದಯಾನಂದ ಈ ಗುತ್ತಿನಾರ್ನ ಕಲೆಗೆ ಅಮ್ಮೇಕಾರ ಉಂಡ ಇಜ್ಜ ಪನ್ಪನ ನೆರ್ದುಮು ಗಂಗಾಧರ ಮಲ್ತಿದ್ದೇನೆ ಬಾರಿ ಪೊರ್ಲೋಡು ಪಂಡೆರಾರು ಎನ್ನ ಲೆಕ್ಕಾಚಾರಡು ಗಡಿಪತ್ತಿನ ಕಲೆಗೆ ಒವೇ ಕಾರಣಗ ಆಮೆಕಾರ ಇಜ್ಜಿ ದಾಯಿಗಿಜ್ಜಿ ಕೆಂಡ ಅಕ್ಲಿನ ಸಂಸಾರದ ರಿಜ್ಜನ ಕರ್ತದ ಸಮಾಜಕ್ಕೂ ಕೊರ್ಪನೆ ದೈವ ಪತ್ತುನ ಐಡ್ದು ಬೊಕ್ಕೋ ಅಕ್ಲಿಗ ಗಡಿ ಪತ್ತುನ ಎಂಚಿತ್ತಿನ ಕ್ರಮಕ್ಕುಲ್ಲ ಎರುತಾಡ್ರೆ ಬಲ್ಲಿ ಗೊಬ್ಬರದ ಬಟ್ಟಿ ತುಂಬೆರಲಿ ಸೂತಕದಗುಲು ಸೋಕೆರಲಿ ಕರ್ಪಿಲ್ಗೆ ಬಾಯರೆ ಬಲ್ಲಿ ಜೈಲಿಗೆ ಬಾಯರೆ ಬಲ್ಲಿ ಅತ್ತಂಡ ಅಂಗಚ್ಛೇದನ ಆದಿಪ್ಪೆರೆ ಬಲ್ಲಿ ನಾಯಿ ತುಚ್ಚೆರೆ ಬಲ್ಲಿ
ಇಂಚಿತ್ತಿನವರ ಕಟ್ಟುಪಾಡು ಆನಂದಂಡ ಮದಿಮೆ ಆವುಡ್ ಗಡಿ ಪತ್ತೊಡ್ಡ ತುಂಬು ವಿದುರೆ ಅದು ಪೆರೆಬಲ್ಲಿ ಗಡಿ ಪತ್ತಿ ಬೊಕ್ಕ ಆಂಡವು ಲೆಕ್ಕ ಬೇತೆ ಅರ್ಥ ಅಂಡೆ ಇಂಚಿನವರ ಕ್ರಮಕ್ಕುಲುಂಡು ಅಕಲಿಗೆ ನಿಜವಾದ ಸೂತಕದಕ್ಕುಲು ಆರು ಎಕಡೆ ಪಂಡೇರು 7 ದಿನ ಅಕುಲು ಇಲ್ಲು ಸೋಕೆರೆ ಬಲ್ಲಿ ಅಕಲಿಗೆ ಪ್ರತ್ಯೇಕ ಕೊಟ್ಯ ಇಂಚಿತ್ತಿನ ಪದ್ಧತಿ ಆಚರಣೆ ಆಪುನಂಚಿತ್ತಿನ ಮಲ್ಪುನಂಚಿತ್ತಿನ ಗಡಿಬತ್ತಿನಕಲಿಗೆ ಕಡಾಖಂಡಿತವಾದ ಅಮೆ ಸೂತಕ ಇಜ್ಜಿ ನಮ್ಮ ದುಂಬುದ ಕಟ್ಟೆ ಒಂದು ವಿಚಾರ ಬ್ಯಾಗಕ್ಕೆ ಅಂಡೆ ಬಂದಾಗ ನಮಗೆ ತುಳುನಾಡು ಮಸ್ತ್ ಕಡಿಟ್ಟು ಗುತ್ತಿನಾರ್ ನಕಲೆ ತೂಪ ಕೆಲವು ಗುತ್ತಿನಾರ್ ನಕಲು ಈ ಅಮೇಕರನ್ ಪಾಲಿಸ ಒಂದು ಲೇರಿ ನಿಕ್ಕಲ ಕೆಲವು ಗುತ್ತಿನಾರ್ ನಕಲು ಈ ಅಮೇಕರನ್ ಪಾಲಿಸ ಒಂದು ಇಜ್ಜೇರಿ ಯಾನ ತೂಯಿನ ಲೆಕ್ಕ ಕೆಲವೊಂದು ಕ್ಷೇತ್ರಲೇಡೆ ಕೆಲವು ಗುತ್ತಿನಾರ್ ನಕಲು ಅಮೇಕರ ಬರ್ತನ ನಂಡ ಅವಾಕಲ ವರ್ಷದ ಐತೆ ನೇಮ ನಡತಂದಲ್ಲ ಅದು ದೇವನ್ ಬೇರೆ ಎಂಕಲೆ ಕಾರೌಂಡಿಂಗ್ ಪೋಪುಜೆ ಎಂಕಲೆ ರಾಮಾಯಣಿಂಗ್ ಪೋಪುಜೆ ಬಂದ ಅಂಡ ಕೆಲವು ಗುತ್ತಿನಾರ್ ನಕಲು ಯಾನನ್ನು ತೂತೆ ಒಂದು ಆಡಂಬರದ ವಿಚಾರಣೆ ಏನಂದು ಗೊತ್ತಿಜೆ ಕಿತ್ತಿರುದಂತ ಒಂದು ದೈವಗು ಮದಿಪುನು ಮೈಕದ ಮೂಲಕ ಅಂಗ ನೋಡುವಂತ ಒಂದು ದೈವಗು ಮದಿಪುನು ಅವಳು ದೈವ ಆವೇಶ ಬರ್ತೀನಿ ಇತ್ತೀಚಿನ ಪೂರ ಗುತ್ತಿನಾರ್ ನಕಲು ಇರ್ಲ ಕೆಲವು ತಪ್ಪುಲು ನಡತೊಂದು ಸಮಾಜಕ್ಕೂ ಬುದ್ಧಿ ಪನ್ಪಿನಾಕುಲು ಸಮಾಜನ ಸರಿತಾದಿರು ಕೊಡಪಿನಾಕುಲು ಇಂಚಿತ್ತಿನ ಪೂರ ಒಂದು ವಿಚಾರ ಗುತ್ತಿನಾರ್ನಾಕುಲು ಕುಲ್ದು ಪಾತಿರು నేను ಪೂರ ಸರಿ ಮಲ್ತಿರನಾಡ ನಮ್ಮ ತುಳುನಾಡು ದೈವಾರಾಧನೆ ಎಡ್ಡಾರ ಸಾಧ್ಯತೆ ಉಂಡು ಬಂತ ನನ್ನ ಜ್ಞಾನ ಬಾರಿ ಪೊರ್ಲುದ ಪಾತೆರೆ ಬಂಡರೆ ಅಣ್ಣ ಗುತ್ತಿನಾರು ಉಲ್ಲೇರ ಮೇಡ ಪಾತಿರ್ಲ ಎರಡ ಆರು ಬಂಡ್ ಬನೆ ದಾದಕೆಂಡ ಇನಿಕೋಡೆ ಅಮೆಸೂತಕ ಇಜ್ಜಿನ್ಲ ಆಕುಲು ಉಂಡು ಬಂಡದು ಪಿದಯುಂತುವೆರು ಪಿದಯುಂತುನು ಮಾತ್ರ ತಂದೆ ಕೂಡ ಪಿದ ಇರ್ದು ಮೈಕೋಡು ಆರು ನಮಕ್ ಬತ್ತದ ಪಾತಿರು ಬೇರೆ ಮೈಕೋಡು ಬತ್ತ ಮಧುಬಣ್ ಪುನಃ ಕ್ರಮಕ್ಕುಲು ಒಂದು ಪರ ಸರಿಯಾಕೆನ್ನು ಮತ್ತೆ ಮಧುಬಣ್ ಪುನಃ ಕ್ರಮ ಇಂಚ ಅಂದಿಕೆಂಡ ಏರೇ ಬರಡು ಗುತ್ತಿನಾರಿತ್ತಂಡ ಇನಿದಾನ ನಂದಿಕೆಂಡ ಮೊದಲ ಓಡೆ ಎಂಚಿನ ದಾದ ಅಂದ ಪನ್ಪಿನ ಪ್ರಶ್ನೆ ಜಡೆ ಮುಟ್ಟಬೋತು ಈ ಮಧು ಪನ್ಪಿನ ನಿಜವಾದ ಮಧುಬಂಡ ಎಂಚಿನ ಅಂದಿಕೆಂಡ ದೈವ ಹೆಚ್ಚಪ್ಪ ನೋಡೊಂದುಜ್ಜಿ ಇತ್ತದ ಮದುಟ್ಟು ಪಂಡಿಪೆಟ್ಟಿಗೆ ಆಯನ ಬೈದನ ದೈವಲ ಪಿರಬಹುದು ಅಂಚಿನ ಪರಿಸ್ಥಿತಿ ಉಂಟು ದೈವಗು ಮಧುಬ ನೋಡು ಇಂಚಿನ ಹೆಚ್ಚಪ್ಪ ನೋಡೊಂದುಜ್ಜಿ ಎಂಕಲ್ ನೆರಿ ಆಕಲ್ ಅಂಚಿತೂಲ ಈ ಮಣ್ಣದ ಚಿತ್ತದ ಅಂಚಿತೂಲ ಈ ಕುಣಿ ಉರ್ದುನ ಪೊರ್ತು ತೂಲ ಪೂರ್ವಜರನ ಎಡ್ಡೆ ತೂಲ ನಿಲ ಉಂಡಾಲ ಅಂತ ಪಂಡಿಪೆಟ್ಟಿಗೆ ಆ ದೈವ ಬರೋಡು ಪಂಜರ ಗಂಟೆ ಪಣದ 2 ಗಂಟೆ ಪಣದ ಕ್ರಮ ಅಮೇಕರ ಇಜ್ಜತ್ತಿನ ಗಡಿಬತ್ತಿನ ಅಕಲಿಗೆ ಅಮೇಕರ ವೆಂಚಿನ ಕಂಡ ದೈವ ಅಕಲಿನ ದೆತೊಂಡು ಕೆಲವು ಇತ್ತ ಪಣ್ಣಲ್ ಕಣೆ ಕೆಲವು ಇತ್ತ ಎಂಕಲ್ ನೆಟ್ಟು ಕೈಟ್ ಬದ್ ದೆತೊಂಡು ತೆತ್ತನ ಹಿಡಿದು ಬೊಕ್ಕ ಅಕಲಿಗೆ ಅಮಕಾರ ಕೆಲವು ಟಿಕೆಟ್ ದಾದ ಅಂದಕ್ಕೆ ಅಕಲ್ನ ಹಿರಿಯ ಹಾಕಲು ಕೆಲವು ಮಲ್ತದೆ ಅಕಲು ಮಲ್ತೊಂದು ಬೋಪೇರಿ ಕೆಲವು ಟಿಕೆಟ್ ತುಂಬು ಅಂಚೆ ಸೂತಿಗೆ ಎತ್ತನ ಮಲ್ಪೆರ ಬಲ್ಲಿ ಮಾರ ಅಂಚೆ ನಮ್ಮಂಡ ಇಂಚೆ ಮಲ್ಪುಣಿ ಇಂಚಿನ ಮಾತ ಬದಲಾವಣೆ ಇನ್ ಮಲ್ತೊಂದು ಬೋಪಿನ ಎತ್ತಂದೆ ನಿಜವಾದ ಒಂದು ಗಡಿಬತ್ತಿನ ಹಿಡಿದು ಬೊಕ್ಕ ಆಮೆ ಸೂತಿಗೆ ದೆಪ್ಪುಣೆ ಕಿಶೋರಣ್ಣ ಎಲ್ಲದ ದಿನ ಈರು ನಂಗೆ ಮದಿಪ್ಪುಗು ಇಡೆಗೆ ಬರೊಂದುಲ್ಲಾರ ನಮ್ಮ ಚಾವಡಿಗೆ ಕೇನುಂಡ ಕಿಶೋರಣ್ಣ ಎಲ್ಲ ದಿನ ದೆಪ್ಪುಣಿಗಿತ್ತು ಕಿಶೋರ ಶೆಟ್ರು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಭಿನ್ನೆ ಅದೇ ಬರೊಂದುಳ್ಳೇರು ನಮಕ್ ನಾಗೇಶ್ ಶೆಟ್ರು ತೋಕೂರ್ದಾರೆ ಮಾಯದ ಮದಿಮಾಲು ನಮ್ಮ ಸತ್ಯೋಳು ಐವೇರು ಸತ್ಯೋಳು ಒಂದು ಒಂಜಿ ನುಡಿಗಟ್ಟದೊಟ್ಟಿಗೆ ನಂಗೆ ಕಡಪುಡ್ತೇರು ನಮಗೆ ಈ ಕಾರ್ಯಕ್ರಮಕ್ಕೂ ಎಡ್ಡೆಪ್ಪನ ಬಯಕುತ್ತೇರು ನಮ್ಮ ಕಡೆಕ್ ನಮ್ಮ ಬರೋದಿಲ್ಲ ಕಾರ್ಯಕ್ರಮದ ಕಡೆಕ್ ಈ ವಿಚಾರ ಕಡೆಕ್ ಮುಕ್ತಾಯದ ಹೊರತು ಕಡೆಸದುಂಡು ನಮ್ಮ ಪಾತ್ರ ಮಸ್ತ್ ಕರೆ ಬತ್ತುಂಡು ಯಾನ ಇರಡ ಕೇರ್ನು ಐತೆ ಈ ನಮ್ಮ ತುಳುನಾಡದು ನನ್ನ ದುಂಬುದ ದಿನೊಕ್ಲೆಡ್ ಗಡಿಪತ್ತೆರ ತಯಾರಾಪನಕ್ಲೆ ಕಮ್ಮಿ ಆತಂಡು ಗಡಿಪತ್ತು ನಕಲು ತಯಾರು ಆವೇರ ಅತ್ತು ತಯಾರ ಆನಂದಂಡ ಅವೇ ನಡಪ ಒಂದು ಬೋಪನ ಸಾಧ್ಯತೆ ಉಂಡ ದಾಯಕಂಡ ಇತ್ತೆ ದುಂಬೂರ್ದುಲ ಇತ್ತ ಜನರೇಷನ್ ದುಂಬು ಪೋತನು ದುಂಬು ಒಂಜಿ ಗಡಿ ಪತ್ತೋಡು ನಾಂಡ ಜನ ಎಲ್ಲ ಜನರೇಷನ್ ಗಡಿಯ ಒಂದು ಜನ ಆ ಜಾಗಡ್ಲ ಕರೆ ನೆಡೆದ ಬೊಕ್ಕ ಗಡಿ ಇಂಚಿನ ಒಂಜಿ ನಿಯಮಗಳು ಇತ್ತನೆ ಇನಿದ ಜನರೇಷನ್ ಅಂಚತ್ತೆ ಇನಿ ದೈವ ಭಕ್ತಿ ಜನಕಲ್ಲ ಜಾಸ್ತಿ ಉಂಡು ಆಡಂಬರ ಎತ್ತನಲ್ಲ ಪ್ರತಿ ಜವಣಿಯರಿಗೆಲ್ಲ ದೈವದ ಒಂದು ನೇಮ ತೂಕ ಅತ್ತನ ದೈವ ಭಕ್ತಿ ಜಾಸ್ತಿ ಎಡ್ಡೆಳ್ಳೇರು ಮಾತ ಜವಣಿಯರ್ಲ ಇನ್ನು ನೇಮ ತೂಪುಣಿ ಐತ ಕಟ್ಟಗಾಲು ಐತ ಇಂಚಿನ ಅವು ಪೂರ ಹಾಕುಲ ಅನುಭವ ಮಲ್ತೊಂದು ಹೋಪೇರಿ ಅಂಚಾದ ಪುನಃ ನನದ ಜನರೇಷನ್ ಗಡಿಯ ಪುಣಿಗೆ ತೊಂದರೆ ಯಾವ ಅಂದ ಪನ್ಪಿನ ಎನ್ನೊಂಜಿ ನಂಬಿಕೆ ಬಾರಿ ಪೊರ್ಲುದ ಪಾತೆರ ಇರು ಜನಕ್ಕಲಿಗೆ ದಾದ ಪಣ್ಪಾರು ಈ ಪೊರ್ತುಡು ನನ್ನ ದುಂಬುತ್ತ ದೈವಾರಾಧನೆ ಈ ಕೊರೋನಾ ಸಿಕ್ಕದ ಸಂದರ್ಭ ದಾದ ಪಣ್ಪಾರು ಈ ನನದ ಜನರೇಷನ್ಗೆ ನಮ್ಮ ದೈವ ದೇವರೇನು ಮಾತ
ನಂಗೆ ದೂರ ಬಾರ ತಿರುಜಿನ ನಮ್ಮ ಇಲ್ಲಲ್ಲಿ ಮಾತೈತೆ ಚಿತ್ತನ ದೈವ ದೇವರೇ ಶಕ್ತಿ ಭಕ್ತ ಅದು ನಮ್ಮೊಂದು ಬರೋಡು ಪದ ದೇವರಿಗೆ ಪ್ರಾರ್ಥನೆ ದೈವ ಪ್ರಾರ್ಥನೆ ಮಲ್ತೊಂದು ಈ ಬೈದಿನ ಚಿತ್ತನ ಮಾರಿನ ಕಡಪುಡ್ಲಿ ದೇವರಿಂದ ಐಕಲೊಂಜಿ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ನಡ್ಕೊಂಡು ಎಡ್ಡೆ ಅಂತ ಬಂದ್ಬಿಡ ಬಾರಿ ಪೊರ್ಲುಡು ಬಂದುಳೆ ನಂಗೆ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಗಡಿಪತಿನಾರನ್ ಚಿತ್ತನ ಕುಡುಮೂರ ಗುತ್ತು ಗಡಿಕಾರ್ಯರು ಜಯರಾಮ್ ಶೆಟ್ರು ಇತನೇಟ ಬಾರಿ ಪೊರ್ಲುಡು ನಮ್ಮೊಟ್ಟಿಗೆ ಪಾತೆರಿಯರು ಗಡಿ ಪಂಡ ದುಂಬುದ ಕಾಲುಡ ಐಸ್ರಾಲ ಪಟ್ಟ ಮೂಸ್ರಾಲ ಪಟ್ಟ ಐಂದಾಲ ಪಟ್ಟ ಸಾರಾಲ ಪಟ್ಟ ಪಂಡ ಸಾವಿರ ಆಳುಲೆಗೆ ಕೈದದ ಇಡುಪಾಡು ಕಲ್ಪಾದು ಐತೊಟ್ಟಿಗೆ ದಂಡದ ದಳಾಯಿತೆ ಆದ ದುಂಬುಪೋದು ಇಡೀ ಐಕೊಂಜಿ ಯಜಮಾನಿತ್ತು ನಡಪ ಹೊಂದಿತ್ತಿನ ಐತೊಟ್ಟಿಗೆ ಇಡೀ ಊರ್ದ ದೈವ ದೇವರನ್ನ ಚಾಕಿನ ಬರ ನಡಪ ಹೊಂದಿತ್ತಿನ ಇತ್ತೆ ಪುರ ದಂಡು ನಡಪುಜಿ ಇತ್ತೆ ದಂಡು ಹೋಗೆಂಡ ಜನಕ್ಲೇನು ಕುಟುಂಬನ ಐಕ್ಯಮತ್ತೆಡು ಒಂಜೇ ಕೋಪೆದ ಬಂಗಾರದ ಲೆಕ್ಕ ನಡಪವನವೇ ಯಾರನ್ನ ಜವಾಬ್ದಾರಿ ದೈವ ದೇವರನ್ನ ಸೇವೆನ ಪೊರ್ಲು ನಡಪವನ ಜವಾಬ್ದಾರಿ ಗಡಿಪತಿ ನಕ್ಲೆಡು ಗುತ್ತಿ ನಕ್ಲಿನ ಬಗ್ಗೆ ಪಾತಿರುಂದಂಡ ನನ್ನ ತಿಂಗಳು ಕಾರ್ಯಕ್ರಮ ಬಿಡ ಆತೆಟ್ಲ ಮುಗ್ಗಿಯಂದ ಆತಿ ವಿಚಾರ ಉಂಡು ಆಂಡ ಒಂತೆ ಪೊರ್ತುಡು ನಂಗೆ ವಿಶೇಷವಾದ ಜನಕ್ಲಿಗೆ ಎಡ್ಡೆ ಸಂದೇಶ ಕೊರಿಯರು ಇರೆಗೆ ನಮ್ಮ ಟಿವಿದ ವತಿರ್ದು ಅಂಚನೆ ಮಾತ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ದೈವದ ಕಲ ಕಾರ್ಯಕ್ರಮದ ವತಿರ್ದು ತೋಳೈತದು ತರತಗ್ಗಾದ ಇರ್ನ ಆಶೀರ್ವಾದ ನಟ್ಟೊಂದುಳ್ಳ ನಿಖಿಲೊಂದು ಸಂತೋಷರು ಪ್ರೀತಿ ಎಂಕರೇನೆಲ್ಲ ಇದ್ದಾರೆ ಪೈದಿನೆಟ್ಟು ನಿಖಿಲ ಈ ಜಾಗ ಪಾತಿಯವ್ರನ್ನ ಅವಕಾಶ ಮಲ್ತು ಕೊರಿಯಾರು ನಿಖಿಲಿಗೆ ಮಾತಿರಲ್ಲ ದೈವ ದೇವರ ಎಡ್ಡೆ ಕೊಡ್ದು ಒಮ್ಮಗು ನಿಖಿಲಿನ ಮಾತ ಅನುಗ್ರಹ ಮಲ್ಪಾಡು ಅನ್ನೋದು ಬಂದುಳೆ ಮಾಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಕುಟುಂಬೂರದ ಪಿಲ್ಚಂಡಿನ ಸಾನ್ನಿಧ್ಯ ಬತ್ತಿನ ಚಿತ್ರ ನಮ್ಮ ಕನಿಲದ ಕುಡುಂಬೂರದ ಕನಿಲದ ಪಿಲ್ಚಂಡಿನ ಸಾನ್ನಿಧ್ಯದ ಐವೇರು ಕಾರ್ಣಿಕನ ಸತ್ತಿರದು ಬತ್ತಿನ ಚಿತ್ತನ ಗುತ್ತಿನಾರು ನನ್ನ ದುಂಬದ ದಿನಕ್ಲೆ ನಿರಂತರವಾದ ದೈವದ ಕಲತ ಒಂಜೊಂಜಿ ವಿಭಾಗದ ಕುಲು ನಮ್ಮ ಈ ಜಿಡ್ಡೆಡಬತ್ತ ವಾಲಗಾಪೆರು ನಿರಂತರವಾದ ಪ್ರತಿ ದಿನ ಮಧ್ಯಾಹ್ನ 1 ಗಂಟೆ ಇರ್ದ 2 ಗಂಟೆವರೆ ಮುಟ್ಟೋ ಈ ಕಾರ್ಯಕ್ರಮವನ್ನು ನಿಖಲು ಮಾತಿರ್ಲ ತೂವಡು ನಮ್ಮ ಟಿವಿಡು ಸೀದಾ ಪ್ರಸಾರ ಹಾಕೊಂಡು ಮೋನೆ ಪುಸ್ತಕ ಫೇಸ್ಬುಕ್ ಯೂಟ್ಯೂಬ್ ಮಾತ ರೀತಿಡ್ಲ ಒಂದೇನೋ ತೂಪುನಂಚುತ್ತನ ಅವಕಾಶ ಉಂಡು ನಿಖಲು ಕರೆ ಮಲ್ಪೊಲಿ 4-1-7-2-7 ಕರೆ ಮಲ್ತದೆ ಮೂಲ ಬರ್ಪುನಂಚುತ್ತಿನ ಭಿನ್ನೆರಡ ಪಾತಿರಲ್ಲಿ ಎಲ್ಲದ ದಿನ ಮಧು ಪಂಪುನಂಕುಲು ನಮ್ಮ ಮತ್ತಾರ್ಮಿಡ ವಾಲಗಾಪೇರೆ ದೆಪ್ಪುನಿ ಗುತ್ತು ಕಿಶೋರ್ ಶೆಟ್ರು ನಮ್ಮ ಈ ಜಿಡ್ಡೆಡ್ ವಾಲಗಾಪೇರೆ ಕಾತೊಂದಿಪ್ಪಲಿ ನಿರಂತರವಾದ ಈ ಕಾರ್ಯಕ್ರಮವನ್ನು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆಲು